ದೈವಾರಾಧನೆಡ್ ಇಲ್ಲೆಚ್ಚಿಲ್ದ ದೈವ ಏರಿ ಸೋಕು ಮಲ್ಪುವೆಗೆ ಅಲ್ಲೆಪ್ಪುಡಾಗ ವನ್ಪುನಂಚಿತ್ತನ ಅಡೆಮುಟ್ಟ ಬೈದು ಪಾಡ್ದನ ವಾಪುರ್ತುಗು ಅರ್ಧಲ ಕುಲ್ಲುನಗ ಪನ್ಪುನ ಅತ್ತು ಐದು ಬೊಕ್ಕನ ಆ ಪಾಡ್ದನ ಅರ್ಧಲ ಕುಲ್ಲುನಗ ಪನ್ಪ ಅಲ್ಲಿ ಇತ್ತೆ ಮಾತ ಪನ್ಪುಜೇರು. ಈ ಪ್ರೇತ ಬಾಧ್ಯದ ಬಗ್ಗೆ ಒಂಜಿ ಕೋಲೋಡು ಆಯ್ಲಾಕ ಬೇತ ವೀಟ್ಲ ಆಪುಜಿ ಜನಕ್ಕೆ ಒಂಜಿ ನಂಬಿಕೆ ಅದು ಎಂಚ ಕೋಲೋಡು ಉಡ್ಪ ಅಂದ್ರೆ ಕೋಲೋಡು ಉಡ್ಪ ಹೊಡತ್ತಂದೆ ಬೊಕ್ಕ ಆಪುಂಡು ಆಪು ಕೋಲದ ಕೊಡಿ ಅಡಿಟ್ಟು ಓ ಮಲ್ಪೆರೆ ಬಲ್ಲಿ ಜನಕಲಿಗೆ ಇಂಥದ್ದು ಅಂತ ಬಚ್ಚೆಲಿ ಜಾಸ್ತಿ ಆಪುನ ಕಟ್ಲೇನು ಪೂರ ಮಲ್ಪಾರಲ ಬುಡ್ಪುಜೇರು, ಕೆಲವು ಮಲ್ಪಾರಲ ಮಲ್ಪುಜೇರು. ತುಂಬು ಒಂಜಿ ವರಿ ಮಲ್ತರ ಅನ್ಯಾಯ ಅವು ಸುದ್ದಿ ದಿಕ್ಕೋಡ ಒಂಜಿ ವರ್ಷ ಬಡುತ್ತಂಡು ಇತ್ತೆ ಒಂಜಿ ನಿಮಿಷ ಬಡುಚ್ಚು. ಬೊಕ್ಕ ದೈವೊಲೆಗ್ ಕಂಟೇಲು ಕಟ್ಲೆ ಪೂ ರಾಸಿ ಒಂದು ಇಜ್ಜಿ ಹಾಟ್ರೆ. ಈ ವಾದ್ಯ ವಾಲಗದಕ್ಲು ಇನಿಗೋಡೆ ಮಾತೆರೆಗ್ಲ ಸ್ಪೀಕರ್ ಬೋರ್ಡ್ ಅವು ಬೋರ್ಡ ನಾಯಕ ಮಾತವು ಅಗತ್ಯ ಇಜ್ಜಿ. ಅವು ನಿಜವಾದ ಕಟ್ಲೇಲಿ ಪುಂಡ ಇವತ್ತ ಕಾಲಕ್ಕೆ ಸೇರ್ರೆ ಮಾತ್ರ ಒಂದು ಬಣ್ಣವಾಡು ಅಲ್ತೆ ದೂಪೋಡ್ಲೆ ತವರ್ನ ಮಾತ್ರ ಕಟ್ಲೇಲು ಶುರು ಆಗ್ತಾ ಒಂದು ತಪ್ಪು. ಅವನ ಹಿರಿಯಾಕಲ ಪುದಾರ್ ಮಾತ್ರ ನಮ ಅಲ್ತ ಒಂದು ತಪ್ಪು. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂದು ಲೆಗ್ಲ ಸೋಲೈತದ ಸೊಲ್ಮೆನ ಸಂದಾದು ಮದಿಪು ಪಾತೆರ ಕತ್ತೆ ಇನಿತ್ತ ಎಗ್ಗೆಗೆ ನಿಕ್ಲೇನು ಮಾತೆರೆಲ್ನ ಸುರುಕಾದ ಮೋಕೆಡೆ ಎದುಕೊನೊಂದುಲ್ಲ ಇನಿತಾತ ದಿನೊಟ್ಟು ಪಾತೆರದ ಕಟ್ಟೆಡು ಅರ್ನ ಬದುಕದ ಅನುಭವನು ನಮ್ಮೊಟ್ಟಿಗೂ ಪಟ್ಟೊಂಡ್ರೆ ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಜತೆಯಾಯಿನಾರು ಬಿರಾವುದ ಬಾಬಣ್ಣೆ. ಇನಿ ನಲಿಕೆ ಸಮುದಾಯದ ಪುಟ್ಟೊಂದು ನಲಿಕೆ ಸಮುದಾಯಕ್ಕೆ ಬರ್ಪಿನಂಚಿತ್ತನ ದಾದಮಾತ ಚಾಕ್ರಿಲುಲ್ಲನ ಐನು ಬಾರಿ ಪ್ರಾಮಾಣಿಕವಾದ ಮಲ್ತೊಂದು ಬರೋದು ಇಪ್ಪುನಂಚಿತ್ತಿನ ಜನಮಾನಸಡು ಪುದರ್ ಪುಗಾರ್ತಿನ ಪಡೆನಂಚಿತ್ತನ ಬಾಬಣ್ಣಗೆ ಇರ್ಕಾಯಿ ಗೋಡ್ಯಾದ ಮೋಕೆದ ಸುರುತ ಸೊಲ್ಮೆ ಸಂದಾವೊಂದುಲ್ಲ. ಬಾಬಣ್ಣ ಇನಿತ್ತ ಈ ಮದಿಪುದ ಪಾತ್ರೆ ಕತೆಗಿರನ್ನು ಮೋಕೆಡೆ ಎದುಕೊನೊಂದು ಈರು ಆನೀರ್ದು ಇನಿವರೆ ಮುಟ್ಟ ದೈವದೇವರನ್ನ ಚಾಕ್ರಿನ ಮಲ್ತೊಂದು ಬರೋದುಲ್ಲರು. ಈ ದೈವದೇವರನ್ನ ಚಾಕ್ರಿ ಮಲ್ಪರೆ ನಿಕ್ಲೆಗೊಂಜಿ ಪರಂಪರೆ, ಆ ಪರಂಪರೆಡು ಬತ್ತಿನ ಅಂಚಿತ್ತಿನ ಒಂಜಿ ಚಾಕ್ರಿ. ಈ ದೈವಾರಾಧನೆದ ಕಲಕ್ಕೆ ಈರು ಏತನೇ ವರ್ಷೋಡು ಬತ್ತರ ಬೊಕ್ಕ ಏತ್ ಪ್ರಾಯಣ ಬಾಬಣ್ಣ? ಎಂಕಿತ್ತ 54 ವರ್ಷ. ಯಾನು ಒಂಜಿ 14 ವರ್ಷೋಡು ದೈವದ ಕಲಕ್ಕೆ ಬತ್ತೆ. ದೈವದ ಕಲಕ್ಕೆ ಎಲ್ಲ ತಂಬಾಲ ವೆಂಕಪ್ಪನಾರು ಪುಚ್ಚಮಗೌರುಡು ಆರು ಜುಮಾದಿ ದೈವದ ಗ್ರಾಮ ದೈವದ ನೇಮ ಮಲ್ತೊಂತೇರು. ಅಂಚ ಅರ್ನೊಟ್ಟಿಗೆ ಯಾನು ಎಲ್ಲಿಟ್ಟು ಬತ್ತ ಕಲ್ಲು ಪರಸುರು ಮಲ್ತನು ಈ ಜತೆ ಇಟ್ಟು ಮತ್ತು ಈ ಕಲ್ಲುಟ್ಟಿ ಬೊಕ್ಕ ಗಡುಬಾಡಿ ಜಾಗಡು ಕಲ್ಲುಟ್ಟಿ ಕಲ್ಲು ಕೂಡ ದೇವಲ್ಯನ ಮತ್ತು ನೇಮಲಿಡು ಈ ಕಾಲ ಮಗ ಮತ್ತು ಕಟ್ಟದು ಕಲ್ತದು ಒಂಜಿ 5 ವರ್ಷ ಆದಾನ ಗಂತೆ ಎಂಕ್ ಐಟ್ ಒಂದು ಉಮೇದ ಪುಟ್ಟುಂಡು. ಉಮೇದ ಪುಟ್ಟುದು ಕಲ್ತದು ಒಂಜಿ ಒಂಟಿ ಕಟ್ಟಣ ಅಡ್ಡಮಟ್ಟ ಜಬದೇರಿ ಭಾರಿ ಒಂಜಿ ಹಟೋಟು ಕಲ್ದನೆ ಯಾನು ಎಲ್ಲ ತಮ್ಮಲ್ಲದ ಆತ್ಮಲ್ಲ ನೇಮದಾರತ್ತು. ಬೊಕ್ಕ ಯಾನು ಏತೋ ಜನಕ್ಕಲ್ ಒಟ್ಟು ಪೋತೆ ಎರನೋಟು ಪೋತೆ ಒಂದು ಇತ್ತ ಪಂಡು ನಾನು ಮಾತ ಕೆಲವೇರು ತೀರ್ದೇರು ಕೆಲವೇರು ಉಲ್ಲೇರು ಎಡ್ಡೆಡ್ಡೆ ಅಂಕಲ್ನ ಹಿರಿಯಾಕುಲು ತೀರ್ದೇರು. ಐಟ್ ಇರುವಾಯಿಲ್ ಕಿನ್ನಿ ವಮ್ನಾರು ಆರು ಕುಪ್ಪೆಟ್ಟು ಬರಿಕೆಡ್ಲ ಸಾನದ ಗಡುಬಾಡಿ ಸಾನದ ಪಂಜೂರು ನೇಮ ಕಟ್ಟುವಂತೇರು. ಅರ್ನೊಟ್ಟು ಗುಂಜಿ 2 ಸರ್ತಿ ಜತೆಟ್ಟು ಕುಪ್ಪೆಟ್ಟು ಬರಿಕೆಡ್ಲ ಸಾನೋಡು ಕಲ್ಲುಟ್ಟಿ 2 ಸರ್ತಿ ಕಟ್ಟದೆ. ಎಂಕೊಂಜಿ ಹಠ ಮರ್ದು ನೆರ್ದು ಪತ್ತು ಒಂಜಿ ಸಾದಿ ಕನಪಾದ ಉಂತುದು ಉಂತಾದನಾರು ಇರುವಾಯಿಲ್ ಕಿನ್ನಜ್ಜೇರು ಗುರುಸ್ಥಾನೋಡು ಕಿನ್ನಜ್ಜೇರು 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 ನೆನತ್ತನು ಅಂದು ಏಪೋಲ ನೆನಪೆ. ಈರ್ನ ಬಾಯ್ದಡ್ಡೋಗು ಈ ರೀತ ಪಾತೆರ್ನ ಪಂಡಾರು ಪುಚ್ಚೇರಿದ ಜುಮಾದಿನ ಎನ್ನ ತಮ್ಮಲೆ ನೇಮ ಕಟ್ಟು ಅಂತೇರಿ. ಇನಿ ವೀಕ್ಷಕ ಬಂಧುಲೆಗ್ ಆ ಮಾಹಿತಿ ಬಿಡು ದಯಂದಿಕೆ ಎಂಡ ಇನಿ ನಲಿಕೆ ಸಮುದಾಯದ ಕುಲು ಇಲ್ಲೆಚ್ಚಿದ ದೈವಗು ಕಟ್ಟುನಿ ಮಾತ್ರ ಅಂದ್ ಕೆಲವರಿಗೆ ಗೊತ್ತು. ಅಂಡ ಕೆಲವು ಜಾಗ ಜಾಗದ ಪ್ರಾದೇಶಿಕವಾಗಿ ನಂಚುತನ ಭಿನ್ನತೆ ಅಲ್ಪದ ಆರಾಧನೆ ಅವು ನಲ್ಕೆ ದಾಕುಲು ಪರವೇರು ಪಂಬದಿರು ಇಂಚ ಬೇತೆ ಬೇತೆ ಕಟ್ಟುನ ಉಂಡು. ಅಂಡ ಒಂದೊಂಜಿ ರಾಜನ್ ದೈವದ ಕಲಟ್ಟು ನಿಕ್ಕುಲ್ನಲ ಕಟ್ಟು ನಂಚಿತ್ತನ ಚಾಕ್ರಿಲು ಉಲ್ಲನ ಉಂಡು. ಪುಚ್ಚೇರಿಡು ದೈವಕುಮಾರಿ ಕೊಡಮಂದೆ ಒಂದು ಪರವ ಸಮಾಜದ ಕಟ್ಟುನು. ಅವಳು ಅಧಿಕಾರದ ದೈವನೇ ಜುಮಾದಿ ಅಂದು ಆ ಜುಮಾದಿ ಕಟ್ಟುವಂತನು ಎಂಗೆಲ್ಲ ಕುಟುಂಬನೇ ಕಟ್ಟುವಂತನು. ಎನ್ನ ತೆರಿನ ಮಟ್ಟಿಗೆ ಪುಚ್ಚೇರು ಐತು ಅಜ್ಜೇರು ಅರ್ನ ಪಲಿನ ಬಗ್ಗೆ ಎನ್ನ ತಮ್ಮಲೆ ವೆಂಕಪ್ಪಂದು ಐದು ತುಂಬ ಪರಂಪರೆ ಕಟ್ಟುವಂತನು ಎಂಕುಲೆ ಜುಮಾತಿಗೆ ಇನಿಕೆಲ್ಲ ಕಟ್ಟುನು ಎಂಕುಲೆ ಇತ್ತೆ ಪಂಡ ಯಾನು ತಮ್ಮಲೆಯಾಗ ಉಸರದಾತ ಬೂರಿ ನಡ್ದಕ್ಕೆ ಎಂಕ್ ಕಟ್ಟರ ಬಂಡೇರು ಯಾನು ಆಪುಜಿ ಬಂಡೆ ದಯ ಪಂಡ ಎಂಕುಲು ಅಕುಲು ಒಂಜಿ ಹಿರಿಯಾಕುಲು ಏತ್ ಪಂಡೇರಲ್ಲ ಆ ಗ್ರಾಮದ ಕಟ್ಟು ಗೊತ್ತಿತ್ತಿನ ಕೊಲೋಡು ಇತ್ತ ಕಟ್ಟುನು ಎಂಕಲ ಎನ್ ಕೆ ಸಾಲಿಯನ್ ಮಾಡದು ಕೂರನಲಿಕೆ ಅಂದು ಆರು ಜಮಾತಿ ಕಟ್ಟುವೇರು ಅಲ್ಲ ಯಾ ಕಟ್ಟದನು ಯಾ ಪುಟ್ಟುದಲ್ಲ ಪುಚ್ಚೇರಿಡೆ ಯಾನ್ ಸುರು ನೇಮ ಕಟ್ಟದಲ್ಲ ಪುಚ್ಚೇರಿಟೆ ಅಂಚೆ ಪುನಃ ಜಿಮಾದಿ ದೈವದ ಮಿತ್ತು ಎಂಕ್ ಬಾರಿ ಇನಿಕಲಂಜಿ ಭಕ್ತಿ ಉಂಡು ಬಾರಿ ದೈವವು ಅವಳು ಕಟ್ಟುನು ಇನಿಕಲ ಎಂಕುಲೆ ಪುಚ್ಚೇರಿ ಬುಣ್ಣುಂದಾಂಡ ರಾಜನ್ ದೈವದ ಕಲಟ್ಟು ನಲಿಕೆ ಸಮುದಾಯ ಓಲೋಲ್ ಮಾತ ನೇಮ ಕಟ್ಟುವಾರು ಅಪ್ಪ ನಾ ಪುಚ್ಚ ಮಗುರು ಒಂಜಿ ಜಿಮಾದಿ ಅಲ್ಪೈಕುಲು ಕಟ್ಟುನಲ್ಲ ಸಾಧಾರಣ ಕಾರ್ಕಳೋಡು ಕುಂಟಾಡಿಡು ರಕ್ತೇಶ್ವರಿ ಬಿಲ್ಚಾಮಡಿ ಕಟ್ಟುನು ಇನಿಕಲೆ ಎಂಕುಲೆ ಅವು ರಾಜ್ಯದ ಗ್ರಾಮ ದೈವವು ಎಂಕುಲೆ ಕಟ್ಟುನು ಬೊಕ್ಕ ಉಬಾರಡ್ಲ ಅಂಚೆನೆ ಉಬಾರಡ್ಲೆತ್ತೆ ಕಲ್ಕೂಡ ಕಲ್ಲುಟ್ಟಿ ಬಂಡ ಅವುಲ ಒಂಜಿ ಗ್ರಾಮ ದೈವನೇ ಅವುಲ್ಲ ಎಂಕುಲೆ ಕಟ್ಟುನು ಬೊಕ್ಕ ಕಲ್ಲೆ ಕಡ್ಲ ನೆರಳು ಕಟ್ಟೆ ಮೂಲ ಎಂಕುಲೆ ಕಟ್ಟುನು ಗ್ರಾಮ ದೈವಕ್ಕೂ ಎಂಕುಲು ಕಟ್ಟುವ ಅಲ್ಲ ಗ್ರಾಮ ದೈವ వండితే ಕಲ್ಲುಟ್ಟಿ ಕಲ್ಕುಡೆ ಕಾಲಮ ದೈವಲಿ ಉಂಡು ಅವು ಗ್ರಾಮ ದೈವದಲ್ಲ ಉಂಡು ಕೆಲವು ಒಟ್ಟು ಇತ್ತೆ ಒಡಮಂತಾಯಿ ಬೈದೇರುಲು ಇತರ ಜಾಗಡು ಕುಕ್ಕಿನಂದೆ ಇತರ ಜಾಗಡು ಕಲ್ಲುಟ್ಟಿ ಕಲ್ಕೊಡಗಲ ಆಪುಂಡು ಅವು ಅವುಲ ಗ್ರಾಮ ದೈವ ಸೇರುಂಡು ಗ್ರಾಮ ದೈವನೇ ಅವು ಕಲ್ಕೊಡ ಗಡುಬಾಟಿ ಆಪುಂಡು ಅವಲ ಗಡುಬಾಡಿ ಇತ್ತಲ್ಲ ಒಂಜಿ ಗ್ರಾಮವ ಸೇರಿನೇ ದೈವವು ಅವನ ಗ್ರಾಮ ದೈವವನ್ನೇ ಕಲ್ಲುಟ್ಟಿ ಕಲ್ಕೊಡ ದೈವಲು ಉಲ್ಲನೆ ಇತ್ತ ಲೆಕ್ಕೇಸರಿ ನಿಕುಲು ಕಟ್ಟುವ ಅಂತ ಪಂಡರ್ ಇತ್ತ ಲೆಕ್ಕೇಸರಿ ಕಟ್ಟನಾಗ ಕೆಲವು ಕಡೆ ಇಟ್ಟು ಬೇತೆ ಬೇತೆ ರೀತಿದ ಆರಾಧನೆ ಉಂಡು ಪನ್ನಾಗ ನಿಕ್ಕಲ್ನ ಆಯ್ತಾ ತುತ್ತಾಯ್ತ ಇಂಚ ಅಂದ್ ಲೆಕ್ಕೇಸರಿ ಕಟ್ಟನಾಗ ಐತ ನಲಿಕೆ ಸಮುದಾಯದ ಕಟ್ಟುನಕ್ಕಲ ಪರವ ಸಮುದಾಯ ಕಟ್ಟುನಕ್ಕಲೆ ದಾದ ವ್ಯತ್ಯಾಸ ಉಂಡು ಅಪ್ಪನ ರಕ್ತೇಶ್ವರಿಗೆ ಎಂಕುಲು ಈ ಕಾರ್ಲ ಸೈಡ್ ಮತ್ತ ಕಟ್ಟುವ ಕಟ್ಟುವ ಅನಿಬಾರ್ದೆ ಅನಿ ಅನಿಬಾರ್ದು ಮುಡಿಯೇರ್ನು ಮುಡಿಯೇರು ಮುಡಿಯೇರ್ನು ಕುಂಟಾಡಿಲ್ಲ ಅಂಚೇನೆ ಅನಿಬಾರ್ದು ಮುಡಿಯೇರ್ನು ಪಕ್ಕ ಆಯ್ತಾ ತುತ್ತಾಯ್ತ ಬಂಡ ಸುರುಕು ನೆರಿ ಮತ ಬಾರ್ದು ಇಂಚೇನೆ ಅಕಲ್ನಲ್ಲಿ ಎಂಕಲ್ನೆಲ್ಲ ಹೆಚ್ಚು ಕಮ್ಮಿ ಜೊಂತೇನೆ ಅಲ್ಲ ಚಪ್ಪರಂಬು ಎಂಕುಲು ಕಟ್ಟುಜ ಚಪ್ಪರಂಬು ಕಟ್ಟುಜ ಚಪ್ಪರಂಬು ಹಪ್ಪರಂಬು ಒಂದು ರಡ್ಡು ಉಂಡು ಐಟ್ ಅವು ಒಂಜಿ ಕಟ್ಟುಜ ತಲಪಟ್ಟೆನೇ ಕಟ್ಟುಂಡು ತಲಪಟ್ಟೆ ಕಟ್ಟದೆ ರಕ್ತೇಶ್ವರನ ನೇಮ ನೇಮ ಐವೇಟಿತ್ತ ಲೆಕ್ಕೇಸಿರ ನೇಮಡು ಪದ್ನಾಜಿ ಕಟ್ಲೆ ಅಂದ್ ಕೆಲವು ಕಡೆ ದುಂಬು ಹಿರಿಯಾಕನ ಕಟ್ಟಡ ಆವೊಂದಿತ್ತು ಅಂಚಿನ ದಾಲ ಆ ಕಟ್ಲೆನೇನ ಅತ್ತ ಬೇತೆ ದಾಲ ಉಂಡ ಪದ್ನಾಜಿ ಕಟ್ಲೆ ಉಂಡು ಐಟ್ ಪದ್ನಾಜಿ ಕಟ್ಲೆ ಉಂಡು ಪದ್ನಾಜಿ ಪದ್ನಾಜಿ ವಸಾಯ ಪದ್ನಾಜಿ ವಸಾಯಿ ಅವು ಮಲ್ಪುಂಡು ಪೂರ ಗೊತ್ತುಂಡು ಎಂಗ್ಲಿಗೆ ಗೊತ್ತಿತ್ತದೆ ಮಲ್ಪುಂಡು ಅವೇ ಕಟ್ಲೆ ದಾಲ ಬದಲಾವಣೆ ದಾಲ ಬದಲಾವಣೆ ಹೆಚ್ಚಿ ಪೂರ ಅಂಚೇನೆ ಅಲ್ಲ ಅಕಲ್ನ ಹಿಡ್ದು ಎಂಕಲ್ನ ಹಿಡ್ದಲ ಒಂದದ್ದು ಹೆಚ್ಚು ಕಮ್ಮಿ ಉಂಟು ಎಂಕಲೆಗೆ ರಕ್ತೇಶ್ವರನ ಇಂಚ ಬೋಡು ಅಂಚೆ ಮಲ್ತ ಹೋತ ಅವೇ ನಿಯಮ ಉಂಡು ಅಲ್ಲಿ ಎಂಕಲೆಗೆ ಇಂಚಿದಾಗಲಿ ಎಂಕಲೆ ರಕ್ತೇಶ್ವರಿ ಚದಿಕ್ಕುಜಿ ಇಂಚಿ ಕಟ್ಟುನು ಎಂಗಲೈತ ಸಾಧಾರಣ ಮುಡುಬಿದಿರಿ ಈ ಸೈಡ್ ಸಿದ್ಧಗಟ್ಟೆ ಬಂಟ್ವಾಳ ಈ ಸೈಡ್ ಮತ್ತು ಇಂಚು ಪೂರ ಮಕ್ಕಳು ಅಕುಲು ಕಟ್ಟುವೇರು ಏರು ಪರವ ಸಮಾಜದ ಅಕುಲು ಕಟ್ಟುವೇರು ಇಂಚೆ ಪಡ್ಡೈ ಸಾಲದ ಮತ್ತು ಬೊಮ್ಮ ಸಮಾಜದ ಅಕುಲು ಕಟ್ಟುವೇರು ಅಲ್ಲ ಎಂಕುಲು ಕಟ್ಟುನು ಇಂಚ ಬಂದು ಬಂಡ ಎಂಕಲೆಗೆ ಒಂಜಿ ಬುದಾರು ಕುಂಟಾಡಿ ಒಂಜಿ ಕಟ್ಟುವ ಪಕ್ಕ ಕಾರ್ಲ ಸೈಡ್ ಬೋಲ ಈ ಸೈಡ್ ಪೂರ ರಕ್ತೇಶ್ವರಿ ಲೆಕ್ಕೇಸಿರಿ ಎಂಕುಲೆ ಮೈಸಂದೆಲ್ಲ ಲೆಕ್ಕೇಸಿರಲ್ಲ ಅವು ಎಂಕುಲೆ ಕಟ್ಟುನು ಐಟು ಬದಲಾವಣೆ ಆತುಜಿ ಎಂಕುಲು ಕಟ್ಟುನ ಎಂಕುಲೆ ಕಟ್ಟೋಡು ಅಕುಲು ಕಟ್ಟುನ ಅಕುಲೆ ಕಟ್ಟೋಡು ನಮ್ಮನ ಒಂಜಿ ಲೆಕ್ಕ ಉಂಡು ಒಂಜಿ ಕಾರ್ಲ ಸೈಡ್ದ ಬಂಗೇರ ಅರಸು ಅಂಚಿದ ಒನ್ ಪೇರು ಅಂಚಿದ ನಮ್ಮನ ಈ ಸೈಡ್ದ ಮುಲ್ತ ಅಜಿಲ ಅಜಿಲ ಸೀಮೆ ವೇಣೂರು ವೇಣೂರು ಅಜಿಲ ಸೀಮೆ ಅಜಿಲ ಸೀಮೆಡು ಇನಿಕ್ಕಲ ಪರವ ಸಮಾಜನೇ ಕಟ್ಟುನು ಕೊಡಮಂದಾಗ ಬೊಕ್ಕ ರಕ್ತೇಶ್ವರಿಗೆ ಮೈಸಂದಾಗ ಜಿಮಾದಿಗೆ ಪೂರೈಕಲ ಪರವ ಸಮಾಜನೇ ಕಟ್ಟುನು ದಯವಂಡ ಅವು ಒಂಜಿ ಅಜಿಲ ಸೀಮೆಡ ಆತನ ಒಂಜಿ ಆಣಿಂಚದ ಉಂಡು ಸೀಮೆದ ಒಂಜಿ ಸೀಮೆದ ಕಟ್ಟು ಎಂಕುಲು ಐಟು ಒಯ್ಟು ಐಟು ಬೋಡು ಅವಿನ ಮಾತ್ರ ಎಂಕುಲು ಕಟ್ಟರೆ ಐಟು ಎಂಕುಲ ಇತ್ತ ಅಜಿಲ ಸೀಮೆದಂದಿಟ್ಟು ಒಂಜಿ ಎಡ್ಡೆ ಪೂತಾರ್ಡು ಬರಿದರೆ ಜಾಗ ಬಂಡ ಅವು ಪುಚ್ಚೇರ್ದು ಜಿಮಾದಿನ ಅವು ಎಂಕುಲೆ ಕಟ್ಟೋಡು ಅವಲ ತುಯ್ಯೇರು ಅಕ್ಕುಲು ಕಟ್ಟರ ಪಂಡ ಪಂಡ ತುಯ್ಯೇರು ವಾತಾರ ಮಲ್ತನಲ್ಲ ವಾಪುಜ ಅವು ಎಂಕುಲೇ ಕಟ್ಟೋಡು ಅವು ಸಾರಲ ಜಿಮಾದಿ ಬಾರಿ ಎಡ್ಡೆ ದೀವವು ರಡ್ಡೇ ಜಾಗ ಇಡ್ಪುಂಡು ಒಂಜಿ ಆನೆ ಬಾಕ್ಯಾರ ಗಡುಟ್ಟು ಬೊಕ್ಕೊಂಜಿ ಸಾನ ಪುಚ್ಚೇರ ಸಾನ ಕೊಡಮಂದಾನ ಕುಮಾರ ದೇವ ದೇವತೆ ಜುಮಾದಿನ ರಡ್ಡೇ ಕೊಟ್ಟು ಬೊಕ್ಕ ಓಲ್ಲಂಜಿ ಇತ್ತೆ ಬಾಬನ್ನಡಕ್ಕೆ ನೋಡು ಇರ್ನ ಈ ಈತ ವರ್ಷದ ಅನುಭವ ಈ ದೈವಾರಾಧನೆ ಇಲ್ಲೆಚ್ಚಿಲ್ದ ದೈವ ಬಹುಶಃ ಒಂದು ನೆಕ್ ದಾಲ ಅಜಲ್ ವ್ಯವಸ್ಥೆ ಅಂದ್ ಬಾರಿ ಕಮ್ಮಿ ಇತ್ತೆ ಏರು ಇತ್ತ ಒಡೆ ಮುಟ್ಟ ಆತನ ಬಣ್ಣ ಏರು ಸೋಕು ಮಲ್ಪಗೆ ಅಲ್ಲೆಪ್ಪಡಾಗ ವನ್ಪನಂಚಿತ್ತನ ಅಡೆ ಮುಟ್ಟ ಬೈದನ ಈ ನೇಮದ ಕಟ್ಲೇಡು ನಿಕ್ಕಲ್ನ ಬೇತೆ ಬೇತೆ ಕಟ್ಟು ಉಂಡು ಐಟ್ ಪದ್ನಾಜಿ ಕಟ್ಟು ದಾದ ಕಟ್ಲೇಲುಲ್ಲನ ಐಟ್ ಪಡಿಯಾರ ಇರ್ದು ಬತ್ತಿನ ಪಿರಿಬುಳ್ಳೆ ಮುಟ್ಟ ಬೇತೆ ಬೇತೆ ಕಟ್ಲೇಲು ನೆಟ್ಲ ನಮ್ಮ ಇಲ್ಲದ ಕೋಲಡ್ಲ ಉಂಡು ಉಂಡು ಐಟ್ ಇತ್ತ ಪಡಿಯಾರಿ ಪತ್ತುನ ಕ್ರಮ ಪತ್ತಿನ ಬೀರ ಅವು ಬೀರದ ಐತ ಬಗ್ಗೆ ಒಂಜಿ ಮಾಹಿತಿ ಕೊರೋಡು. ಇತ್ತ ಪಡಿಯಾರಿ ಕೊರಿಯರು ಪಡಿಯಾರಿ ಕೊರಿದಾದ ಎಣ್ಣೆ ಬಲ್ಯ ಕೊರುಂಡು ಎಣ್ಣೆ ಬಲ್ಯ ಕೊರ್ದಾದ ಒಂಜಿ ಫಲಾರ ಕೊರ್ಪುನ ಕಟ್ಲೆ ಉಂಡು ಬಂಜಿಗೆದಾಲ ಫಲಾರ ಬಲ್ತಾದ್ ಮೀದು ಬತ್ತದು ದೈವದೊಂಜಿ ಬೀರ ಮೂಜುಂಡು ಒಂಜಿ ಬೀರ ದೈವಗು ರಡ್ಡನಂಜಿ ಪಾರ್ದಾನ ಬೊಕ ಅನಿಬಾರ್ದು ಒಂಜಿ ಸಂದಿಂದು ಮೂಜಿ ಲೆಕ್ಕ ದೈವದ ಉಂಡು ಐಟ್ ಮೀದು ಬತ್ತ ದೈವದ ಬರ್ಪುಂಡು ಆಯ ಬೀರ ದೈವದ ಐಟ್ ಹುಟ್ಟುಗಟ್ಲೆ ಪೂರ ಬರ್ಪುಂಡು ಆಯ ಬೀರ ದೈವ ಓಲು ದೈವದ ಲೆಕ್ಕ ಸುರುವಾಂಡು ದೈವ ಒಲ್ತುವಡೆ ಬೈದುಂಡು ಉಲ್ತೋಡೆ ಬತ್ತ ಈ ಜಾಗ ಬನ್ನೆಟ ಮುಟ್ಟದ ಅವು ಬೀರೋಡು ಅವು ಬೀರೋಡು ಬರ್ಪುಂಡು. ಬೀರಾಯನ ಬೊಕ್ಕ ಬೊಕ್ಕ ಬಣ್ಣೋಗು ಹುಲ್ಲುಂಡು ಪಂಜುರ್ಲಾಂಡ ಪಂಜುರ್ಲಿ ಕಲ್ಲುಟ್ಟಿ ಅಲ್ಲ ಕಲ್ಲುಟ್ಟಿ ಬೊಕ್ಕ ಮಂತ್ರ ದೇವತೆ ಯಾಕಂದ್ರೆ ಹೆಚ್ಚ ದೈವ ಕಟ್ಟುನ ತಿಕ್ಕುನು ಈ ಮಂತ್ರ ದೇವತೆ ಪಂಜುರ್ಲಿ ಕಲ್ಲುಟ್ಟಿ ಮಾತ್ರ ಹೆಚ್ಚ ದಿಕ್ಕುಂಡು. ಇತ್ತ ಐಟ್ ಪಾರ್ದಾನ ವಾಪುರ್ತುಗು ಅರ್ಧಲ ಕುಲ್ಲುನಾಗ ಪನ್ಪಿನ ಅತ್ತು ಐದು ಬೊಕ್ಕನ ಆ ಪಾರ್ದಾನ ಅರ್ಧಲ ಕುಲ್ಲುನಾಗ ಪನ್ಪ ಅಲ್ಲ ಇತ್ತೆ ಮಾತ ಪನ್ಪುಜೇರು ಇತ್ತೆ ಪೂರ ಕಮ್ಮಿ ಒಂದು ಬೈದುಂಡು ಅಲ್ಲ ಇಂಗುಲ ನಾಲ್ಕು ಕೋಟಿ ಇತ್ತೆಲ್ಲ ಇಂಗುಲ ಪಾರ್ದಾನ ಪನ್ಪ ಇಂಕಲ ಅಪ್ಪೆಲ್ಲ ತಗೋದು ಈ 4 ಕೋಟಿ ಇತ್ತೆಲ್ಲ ಪನ್ಪವ್ಯಾನ್ ಏಪಂಡ ವಾಣಿಡ್ ಇಂಚೆಲ್ಲ ಪನದು ಬೈದನ ಅವು ನಾಸಾವರ ಬಲ್ಲಿ ಉರಿಯೋಡು ಪಂದು ಎಂಕಲ ಅಪ್ಪೆಲ್ಲ ತಗೋದು ಇತ್ತಲ ಪನ್ಪ ಇತ್ತಲ ಇತ್ತಲ ಪನ್ಪ ಅಂತ. ಆ ಬೀರಡು ಪಂಡಿನೇನೆ ಪಾರ್ದನಡು ಪನ್ಪಾರ ಅತ್ತು ಪಾರ್ದನಡು ಬೇತೇನೆ ಪನ್ಪ ಪಾರ್ದನೋಡು ಬೇತೆ ಪಾರ್ದನೋಡು ಈ ಪೊನ್ನು ದೈವದಾನ ಪಾರ್ದನೋಡು ಬೇತೆ ಪಂಜುರ್ಲಿ ನಾನೊಂಜಿ ಬೇತೆ ಉಂಡು ಬೇತೆ ಉಂಡು ಪಾರ್ದನೋಡು ಅವು ಹುಟ್ಟುಗಟ್ಟ ಅತ್ತಂದೆ ವರ್ಣನೆ ಮಲ್ಪುನನ ಅತ್ತು ಎಂಚವು ಅವು ಪಂಜುರ್ಲಿ ಎತ್ತೆ ಪಾರ್ದನ ಬನ್ನಾಗ ಒಂಜಿ ಪಂಜಿ ಎಂಚ ಗಟ್ಟ ಜತ್ತೊಂದು ಬರ್ಪುಣ ಅವು ದೈವ ಎಂಚ ಆಪುನು ಉಲ್ತು ಬತ್ತನು ಪನ್ನು ಬಾರಿ ಒಂದು ಕೊಂಡಾಡದ ಒಂಜ ಒಂಜಿ ಪಾರ್ದಾನ ಬಾರಿ ಮೋಕೇಡು ಐದು ಒಕ್ಕ ಕೆಲವುದ ಈ ಅರಸು ಬಲ್ಲಾಕಲ್ಲ ಮತ್ತ ಕೆಲವು ಮತ್ತ ಸಂಜುಲು ಬರ್ಪುಂಡು ಪಾರ್ದಾನ ಬರ್ಪುಂಡು ಅವನಿ ಮತ ಪನ್ನುಳ್ಳಿ ಬೊಕ್ಕ ಕುಪ್ಪೇಡದ ಬಂಜುರ್ಲಿಗಳಂಚೇನೆ ಐಕ್ ಪಾರ್ದಾನ ಅವು ಅರಸುಲ್ನಗಲನೆ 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 ಈ ಬೀರ ಪಾಡ್ದ ನಾಯಿ ನಡೆದ್ಬೇಕ ಸಂಧಿ ಸಂಧಿ ಆ ಸಂಧಿಡ್ದಾದವರ ಸಂಧಿಡು ಸಂಧಿಡು ದೈವದ ಅವಲ ಹುಟ್ಟುಗಟ್ಟಿ ಅವೇನು ಸನ್ನಿ ಎಂದು ಮಲ್ತೇರು ದೈವದ ಬೀರ ಪಂಡ ಆಯ ಬೀರ ಆಯ ಬೀರ ಪಂಡ ಆ ಪೂರ್ತುಡು ದೈವ ಒಂಜಿ ವರ್ಷ ವರ್ಷ ಆಪುಂಡು ಈ ಪಂಜುರ್ಲಿನ ಮಾತ ಬೀರ ಬಣ್ಣಗ ವರ್ಷ ಆಪುಂಡು ಕಲ್ಲುಟ್ಟಿನ ಬೀರ ಬಣ್ಣಗ ಕಲ್ಲುಟ್ಟಿ ದೈವ ವರ್ಷಕರಣ ವರ್ಷ ಆಪುಂಡು ಮಂತ್ರ ದೇವತೆಲ್ಲ ವರ್ಷ ಆಪುಂಡು ಕೆಲವು ಕೊಟ್ಟು ಉಗ್ರೋಡು ಉಪ್ಪುಂಡು ಎಣ್ಣೆ ಐಟ್ಲಂಚೇನೆ ಅವು ದೈವದ ಹುಟ್ಟುಗಟ್ಟನು ಬೋಡು ಬೋಡ್ತಾನೆ ಪನ್ಪುನ ಗಲಿಗೆಗೆ ದೈವ ಒತ್ತು ಒಡೆ ಬತ್ತಂಡು ಪನ್ಪುನ ಲೆಕ್ಕೋಲು ಪೂರ ಇಟ್ಟು ಅವು ಹುಟ್ಟುಗಾಟು ಹಿಡಿಪುಂಡು ಅವು ಅಂದೆ ಇನಿಕ್ಕಲ ಈ ಜಾಗುಲು ಅತ್ತಂದು ಏರ್ಲ ಪನ್ರಜ್ಜಿ ಅವು ಅಂದೆ ಆಯ ಬೀರ ಆಯ ಬೀರ ಐದು ಅನಿವಾರ್ದ ಪನ್ಪುನ ಸಂಧಿ ಅವುಲ ಅವೇ ಹುಟ್ಟುಗಟ್ಟೆ ಅವು ಬೋಡು ಬೋಡ್ತಾನ ಪನ್ಪುನ ಅಜ್ಜಿ ಇತ್ತ ಕುಪ್ಪೆಡು ಬಂಜುನ ಸಂಧಿಡು ಅನಿವಾರ್ದನಾಗ ಒಂಜಿ 4 ಸಂಧಿ ಇಂಚ ಇಪ್ಪುಂಡು ಕುಟುಂಬ ಪಂಜುರ್ನ ಇಟ್ಟಾಲ ರಡ್ಡು ಸಂಧಿ ಜಾಗದ ಪಂಜುರ್ನ ಇಟ್ಟ ರಡ್ಡು ಸಂಧಿ ಪನ್ಪ ಒಂಜ ಒಂಜಿ ಮತ್ತೆ ಲೆಕ್ಕ ಒಂಜಿ ಊರು ಒಂಜಿ ಕಟ್ಟು ಲೆಕ್ಕ ಊರು ಒಂಜಿ ಕಟ್ಟು ಕಟ್ಟು ಊರು ಒಂಜಿ ಕಟ್ಟು ದೇಶ ಒಂಜಿ ಭಾಷೆ ಭಾಷೆ ಮಲ್ಲ ಅವು ಒಂಜಿ ನಮ್ಮ ಪಾರ್ದ ನೋಡಿ ಇತ್ತಿನ ಅಂಚಿತ್ತಿನ ಒಂಜಿ ಇನಿಕ್ಲ ನಮ್ಮ ಈ ತುಳು ಭಾಷೆ ಸಂಪದ್ಭರಿತವಾದ ಒರಿದಿನಿ ನಿಕ್ಲೇರ್ದಾರ ಎಂಕುಲು ತಿಗಲೆ ಪಟ್ಟದ್ದು ಪನೋಲಿ ದಯಪಂಡ ಐಟ್ ತಿಕ್ಕುನಂಚಿತ್ತನ ಒಂಜೊಂಜಿ ಶಬ್ದ ಭಂಡಾರಲು ಅವು ಜನಕಲ್ನ ಬಾಯಿಡ್ ಪಾತೆರ್ನಾಗ ತಿಕ್ಕುನವತ್ತು ಅವು ಕೆಬಿಕೊಂಡೆ ಮಲ್ತದ್ದು ಆ ಸಂಧಿ ಆ ಬೀರನ ಪಾಡ್ದನ ಕೇಂದ್ರ ಮಾತ್ರ ನಂಗೆ ತೆರಿಯರೆ ಸಾಧ್ಯ ಉಂಟು. ಇತ್ತೆ ಬಾಬಣ್ಣೆ ಈತ್ ಕಡೆಟ್ ಕೋಲ ಮಲ್ತಂದು ಇರು ಓವು ಮಾತ ದೈವದ ಈತ್ನೆಟ್ಟ ಇರ್ನ ಆನಿರ್ದು ಇನಿವರೆ ಮುಟ್ಟ ಓವು ಮಾತ ದೈವದ ಕೋಲ ಕಟೊಂದು ಬರೋದುಲ್ಲಾರು. ಯಾನ್ ಅವೇ ಸುರುಕು ಕಲ್ಲುಟ್ಟಿ ಮಾತ ಕಟ್ಟೆ ಕಲ್ಲುಟ್ಟಿ ಕಟ್ಟದಾದ ಬೊಕ್ಕ ಇರುವೆಲ್ದ ಕಿನ್ನೆ ಅಜ್ಜೇರೆಂಗ್ಲೆ ಏನನು ಮಂತ್ರಜವಾದೆ ಕಟ್ಟದೇರು ಯಾನು ಸುಂತುಲಾಡಿ ಬರಿಕೆ ಆರ್ನೋ ಆರೊಂಜಿ ಕಾಲದ್ದೈಕ್ ಯಾನು ಪರಕೆದೈಕ್ ಕಟ್ಟದೆ ಅವು ಎಂಕ್ ಇನಿಕಲ ಫಲಾರ ಬುದಾರು ಒಂಜಿ ಸುಂತುಲಾಡಿ ಬರಿಕೆ ಕಟ್ಟದೆ ಅಂದು ಬಾರಿ ಲೆಕ್ಕ ಕೊಡವಳು ಇತ್ತದ ಕೋಲದ ಲೆಕ್ಕ ಅತ್ತು ದುಂಬುದ ಕೋಲ ಒಂಜಿ ಸೀರೆ ತುತ್ತುದು ಒಂಜಿ ಕೆಪುಲವು ತರೆಕ್ ಬಾದ ಕಟ್ಟದು ತಲೆ ಪಟ್ಟಜ್ಜಿ ಖಾಲಿ ತಲೆಮನಿ ತಲೆಮನಿ ಕಟ್ಟದೆ ಐದೊಕ್ಕ ಸೂಂತುಲಾಡೊಂಜಿ ಸೂಂತುಲಾಡಿ ಪಂಜುರ್ಲಿ ಉಂಡು ಸೂಂತುಲಾಡಿ ಪಂಜುರ್ಲಿ ಪರವ ಸಮಾಜ ಕಟ್ಟುನು ಸೂಂತುಲಾಡಿ ಕಲ್ಲುಟ್ಟಿಗೆ ಕುಲು ಕಟ್ಟುನು ಐಟ್ ಯಾನು ಕುಚ್ಚಾಡಿ ಬರಿಕೇಡು ಸೂಂತುಲಾಡಿ ಕಲ್ಲುಟ್ಟಿ ಕಟ್ಟದೆ ಅಂಚ ಕಲ್ಲುಟ್ಟಿ ಕೋಲ ಅಂಚ ಕಟ್ಟೊಂತೆ ಐದೊಕ್ಕ ಈ ಮಂತ್ರಿಗೆ ಅದನ್ನ ಕೋಲ ಕಟ್ಟರೆ ಶುರು ಮಾಡ್ತಾನೆ ಒಕ್ಕ ಒಂದು ಮಂತ್ರಿಗೆ ಅದನ್ನ ಬಾರಿ ಒಂಜಿ ಬಂಡ ಇನಿಕ್ಕಲ ಒಂಜಿ ಬಾರಿ ಗೊಡ್ಡಿಡು ಮಾತ ಹುದರುಂಡೆ ಅಂಚ ಮಂತ್ರಿ ಜತೆಗೆ ಏತೋ ಕಟ್ಟದೆ ಐದೊಕ್ಕ ಪಂಜುರ್ಲಿ ಮಾತ ಕಟ್ಟ ಇಂಚ ಒಂಜ ಕಲ್ಲುಟ್ಟಿನೊಟ್ಟು ಪಂಜುರ್ಲಿ ಜತೆಟ್ಟು ಮಾತ ಕಟ್ಟು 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 ಕಟ್ಟದು ಒಕ್ಕ ಒಂಟಿಡಿ ಜ ಕಟ್ಟು ನಾಡಿ ಒಟ್ಟು ಧೈರ್ಯ ಬರ್ತದೆ ಕಟ್ಟದು ಎರಡು ಕುಪ್ಪೇಡು ಒಂಜುಲಿ ಕಟ್ಟೋದಲ್ಲ ಕಿನ್ನೆಜ್ಜೇರಿ ಕಟ್ಟೋಣ ಆರು ಇಪ್ಪುನಗನೆ ಒಂಜಿ ದಿನ ನೆತ್ತ ಚಾಕ್ರಿ ಮಲ್ಪಾರ ತಿಕ್ಕೊಂಡು ನೆತ್ತ ಕತ್ತೆ ಕಟ್ಟಲೇನು ಪೂರ ಜಾಗೃತಿಡು ನೆನಪು ದೀದು ನಿನ್ನ ದಿನ ಮುಟ್ಲ ಏತ ಮಸರ ಮಲ್ತೆರಡಲ್ಲ ಐತೊಂಜಿ ಬೀರೋನು ಬುಡಂದೆ ಅನಿವಾರ್ನಾಗ ಐತೊಂಜಿ ಸನ್ನಿನಿ ಬುಡಂದೆ ಬೊಕ್ಕ ಕಟ್ಲೆ ಹೂವೆಲ್ಲ ಬುಡಂದೆ ಒಂಜಿ ರಾಜ್ಯನ ದೈವದ ಒಂಜಿ ಲೆಕ್ಕೋಡು ಈ ದೈವದ ಚಾಕಿರಿ ಮಲ್ತಾಡ ನಿಕ್ಕು ಏಪಾಲ ನಿಕ್ಕು ಒಂಜಿ ಐಟ್ ಇನಿ ಮುಟ್ಟ ನಿನ್ನ ಇಂಚೆ ನಿತ್ತಲೇಕನೆ ನನಗೊಲ ಒಂಜಿ ಕುಪ್ಪೇಟ ಪಂಜಿನ ನೇಮ ಹಾಲಾತನ ಮನ್ಪುನ ಏಪಾಲ ಬರ್ಪುಜ್ಜಿ ಏರು ಕೇಂಡರೆಲ್ಲ ನಿಕ್ಕು ಉತ್ತರ ಗುರುಲಿ ಇಂಕ್ ಗೊತ್ತುಂಡು ಪನೋಲಿ ಪಂದ್ ಅಲ್ಲ ಕಲ್ದೆ ಪನ್ಪುನದಲ್ಲ ದಾಲಜ್ಜಿ ಕಲ್ಪಾರೆ ನಮ್ಮ ಸೈನ್ಯಟ ಮುಟ್ಟ ಕಲ್ಪಾರ ಉಂಡು ಕಲ್ತೆ ಬಂದಲ್ಲ ಯಾಲ ಧೈರ್ಯೋಡು ಒಂಜಿ ಮಲ್ಪೆ ಅನ್ಪುನ ಧೈರ್ಯ ಒಂಜಿ ಕುಪ್ಪೇಟ ಪಂಜಿರ್ನಲ್ಲ ಮಂತ್ರಿ ಆಯ್ದಾನಲ್ಲ ಅವು ಇನಿಕ್ಕಲ ಒಂಜಿ ತಪ್ಪನ ಮಲ್ಪ 4 ಜನ ಎಪ್ಪಾಡು ಪೋಂಡ 1000 ಜನ ಎಪ್ಪಾಡು ಒಂಜಿ ಮಂತ್ರಿ ಆಯ್ದಾನ ಒಂಜಿ ವೀರ ಸಮ ಅವಳು ಒಂಜಿ ಕದಿರುಬುಡಿ ಕಟ್ಟನಗಾಯ್ತ ವೀರ ಸಮ ಅವಳು ಏ ರಮಸರ ಮಲ್ತೆರಡಲ್ಲ ಮುಕ್ಕಾಲ್ದಿ ಮಲ್ತೆರಡಲ್ಲ ಇಲ್ಲದಕ್ಕೂ ಮಲ್ತೆರಲ್ಲ ದೀವೋ ಸೊಂದನ ಸಮ ಕಟ್ಟು ಮಲ್ಪುಗ ಬೊಕ್ಕ ಪೋಂಡ ಬೇಗ ಮಲ್ಪುಗ ಅವು ಇನಿಕಲ ಪನ್ಪೆ ಅದು ಕೆಲವು ದಾಖಲೆ ಆಪುಂಡು ಕೆಲವು ದಾಖಲೆ ಆಪು ಜಾಜಿನ ಮಲ್ಲ ದೀವೋ ಸೊಂದನತ್ತಿ ನರಮಾನದಲ್ಲ ಅತ್ತು ಜಪನ ಈ ನಿಟ್ಟು ಒಂಜಿ ಮುಟ್ಟ ಒಂಜಿ ಕಟ್ಲೇಡು ಮಲ್ತೊಂದುಲ್ಲ ಒಂದು ಎಂಕುಲು ಪನೊಂದುಲ್ಲ ಇನಿ ನಮ್ಮ ಇಲ್ಲೆಚ್ಚದ ಕೋಲಾಡು ಬನ್ನಗ ಇನಿ ಕೋಡೆ ನಮ್ಮ ಬಾರಿ ಬೇಗ ಇರ್ಪಲ್ನಕನೆ ಪುರ್ಸೊತ್ತಿಜ್ಜಿ ಪೊರ್ತುದೊಲ ಪೊರ್ತುದ ಬೇಲೆ ಆವಡ್ ಬಂದು ಬೇಗ ಬೇಗ ಮುಗಿಪುನ ಪೊರ್ತು ಆಂಡ ಈಗ ಪಂಜುರ್ಲಿನ ನೇಮ ಅವು ಇಂಚಿನನೇ ದಿನ ಆವಡು ಇಜ್ಜಿಂದಾಂಡ ಒಂದು ಬೊಲ್ಪಾಯರ್ ದುಂಬ ಮುಗ್ಯೋಡು ಒಂಜಿ ಒಂಜಿ ವೇಳೆ ಪ್ರೇತ ಮಿನಿ ಬುಡ್ಪಾವನ ಇತ್ತನಂದ ಆ ಕಟ್ಲೆ ಎಂಚ ಅಂದ್ ಇತ್ತ ಹೆಚ್ಚಿನಕ್ಲೆಗ್ ಐತ ಬಗ್ಗೆ ಒಂಜಿ ಗೊಂದಲ ಉಂಡು ಇತ್ತ ಪ್ರೇತ ಬುಡ್ಪಾವನೆತ್ತ ಬಗ್ಗೆ ಈ ಪ್ರೇತ ಬಾಧ್ಯದ ಬಗ್ಗೆ ಒಂಜಿ ಕೋಲೋಡು ಆಯ್ಲಾಕ ಬೇತ ವೈಟ್ಲ ಆಪುಜಿ ಜನಕ್ಕೆ ಒಂಜಿ ನಂಬಿಕೆ ಅವು ಎಂಚ ಅಂದ್ ಇತ್ತಂಜಿ ಪ್ರೇತ ಬುಡ್ಪವರ್ ಇತ್ತಂಡ ಕುಟುಂಬದ ಒಂಜಿ ಕಲ್ಲುಟ್ಟು ಒಂಜುರ್ಲಿ ದೈವಲಿಡ ಪ್ರೇತ ಬುಡ್ಪವರ್ ಇತ್ತಂಡ ಐದು ತುಂಬಾ ಪುನ ದೈವಲಿಂಡ ಬೇಗ ಬೇಗ ಮಲ್ಪೋಡು ಬೇಗ ಬೇಗ ಮಲ್ಪೋಡು ಬೇಗ ಬೇಗ ಮಲ್ತದ್ದು ಆ ಪ್ರೇತ ಪನ್ಪುನ ನಿಜವಾದ ಒಂಜಿ ಲೆಕ್ಕ ಅಂಚ ಪಂಡ ಒಂಜಿ ಕೋರಿದ ಕೆಲಪುಡ್ದು 3 ಗಂಟೆ ಹಿಡ್ದು ಬುಡ್ಪವನ ಲೆಕ್ಕ ಪುಲ್ಯಕೋಲು ಪುಲ್ಯಕ್ಕೋಲು ಆಂಡ ಒಂಜಿ 4 ಗಂಟೆ ಮುಟ್ಟ ಒಂಜಿ ಸಮಯ ಉಂಡು 4 ಗಂಟೆ ಮುಟ್ಟ ಒಂಜಿ ಸಮಯ ಉಂಟು ಐದು ತುಂಬ ಒಂಜಿ ಪ್ರೇತ ಬುಡ್ಪಾದ ಕೊರ್ಪುನ ಲೆಕ್ಕ ಅವೇನು ಆನಿ ಬುಡ್ಪಾಜಿಂದನ ಬೊಕ್ಕ ಆಪುಂಡ ಬುಡ್ಪವರೆ ಅಕುಲು ಪಂತನ ಎಂಕುಲು ಒಂಜಿ ಕೋಲೋಡು ಬುಡ್ಪವ ಅಂದ್ ಕೋಲೋಡು ಬುಡ್ಪವ ಅಂದ್ರೆ ಕೋಲೋಡು ಬುಡ್ಪವಡತ್ತಂದೆ ಬೊಕ್ಕ ಆಪುಂಡ ಆಪುಜಿ ಅವೇನು ಎಂಕುಲು ಪ್ರತಿಯೊಂಜಿ ಕಟ್ಟುನಕುಲ್ಲ ಚಾಕಿರಿದ ಮುಕ್ಕಾಲ್ ದಿನ ಕೊಲ್ಲ ಮದಿಪದ ಮಧ್ಯೆ ಸೇರ್ನ ಕೊಲ್ಲ ಬೊಕ್ಕ ಈ ದೈವದೊಂಜಿ ಕೋಲ ಮಲ್ಪುನ ಕೊಲ್ಲ ಎಂಕುಲು ಸರಿ ಉಂಟುದು ಅವೇನು ಮಲ್ಪ ಪೋಂಡ ಇಲ್ಲದ ಸಂತೋಷ ಆಪುಂಡು ಎಂಕುಲು ಈ ಬೇಲೆ ಮಲ್ತನೈಕ್ ಮಾತೆಲ್ಲದಕ್ಕೆ ಕೊಂಚ ಸಹಕಾರ ಮಲ್ತದು ಮುಕ್ಕಾಲ್ ದಿನ ಕೊಲು ಕಟ್ಟು ಅಂಚೆನೆ ವಾದ್ಯದ ಸೆರಗಾರನಾಕುಲು ಮದಿಪದ ಮಧ್ಯೆ ಸೇರ್ನಾಕುಲು ಬೊಕ್ಕ ಎಂಕುಲು ಕುಟುಂಬ ಇತ್ತದ ಒಂಜಿ ಪುಂದು ಪೊರ್ಲು ಡಾಂಡತ್ತ ಮಣ್ಣು ಅಕಲೆ ನಂಬಿಕೆ ಬೊಕ್ಕ ಅಕುಲು ಏತ್ ವರ್ಷದ ಕಮಾಲ್ ಪೇರ್ದು ಮಂಡ್ರಾಪುಂಡ ಮಂಡ್ರಾಪುಂಡ ಐಕ್ ಮರಣ ಪಟ್ಟದ ಪೋಯಿ ಇಂಚಿನ ವ್ಯಕ್ತಿ ದೈವದ ಕೈಟ್ ಇತ್ತಲ್ಲ ಅವೇನು ಆತ ಕ್ರಮೊಟ್ಟು ಮಲ್ತನ ಒಂಜಿ ಪೊರ್ಲು ಪೊರ್ಲು ಬೊಕ್ಕ ಎಂಕಲೇ ಒಂಜಿ ಪುಣ್ಯ ಎಂಕಲೇ ಒಂಜಿ ಪುಣ್ಯ ಉಂಡು ಬೊಕ್ಕ ಬಣ್ಣ ಪೊರ್ತು ಏತಲಾಡು ಕೂಡ ಕೇರ್ನ ದೈವಡಂಜಿ ಎತ್ತಿಂದನ್ನ ಏತು ಪೊರ್ತುಲ ಆವಡು ಅನ್ನ ಕಲ್ಲುಟ್ಟು ಬಂಜುಲ್ಲ ದೈವಲು ಕಲ್ಲುಟ್ಟಿ ಒಂಜಿ ಕೊರ್ಪುನ ಪೇರ್ಲ ಬೊಲ್ಪ ಹೊಡ್ದು ಕುರುಡು ಇತ್ತೆ ನಮ್ಮ ಇನಿಕೋಡೆ ಎಂಜಿನಾತನ ಬಂಡ ಪ್ರಶ್ನೆ ಚಿಂತನೆ ಪ್ರಧಾನ ಅಂದ್ ಮಾತಾಡ್ಲ ಜನಕನ ಮನಸ್ಸು ಇತ್ತನೇ ಇರ್ದವರ ಓ ಪ್ರೇತ ಬಾಧೆ ಇತ್ತಂಡಲ ಪ್ರೇತೋಚ್ಚಾಟನೆ ಪನ್ಪಿನಂಚಿತ್ತಿನ ವೈದಿಕ ಕ್ರಮಡ್ ಆವಡು ಒಂದು ಜನಕಲ್ನ ಒಂಜಿ ಇತ್ತದ ನಂಬಿಕೆ ಅಂಡ ನಮ್ಮ ಇತ್ತ ಕೋಲಡ್ ಎಂಚ ಕಟ್ಲೆ ಇತ್ತ ಒಂಜಿ ಆಣ್ ಪ್ರೇತನ ತನ್ನ ಪೊಣ್ಣು ಪ್ರೇತ ಉಂಡು ಒಂದು ಪತ್ತಂಡ ಐನ್ ಎಂಚ ಆ ಕುಟುಂಬದಕ್ಲಿ ಕೊರ್ಪಿನ ಕ್ರಮ ಎಂಚ ದೈವದ ಲೆಕ್ಕೊಡು ಇತ್ತೆ ದುಂಬು ಮಾತ ಪಿಂಗಾರದ ಬಾಲೆ ಬುಡ್ಪಾದ ಕೊರೊಂತೇನು ಪಿಂಗಾರದ ಪಿಂಗಾರದ ಇಡೀ ಪಿಂಗಾರದ ಬಾಲೆ ಬುಡ್ಪಾದ ಅಪಾಪನೆ ಉರ್ದು ಕೊರೊಂತೇನು ಪಂಡ ಅಪಗ ಅಪಗನೆ ಕನಯರ್ನ ಅಪ್ಪಗನೆ ಚಾವಡ್ಡು ಬಲಸ ದೀಪೇರು ಬಲಸ ದೀಪನು ದೈವದ ಬಿದಾಡ್ದಿತ್ತ ಕೋಲ ನೇಮವಾದ ಆದಿಪನಗ ಚಾವಡ್ಡು ಬಲಸ ದೀಂಡು ಇಡೀ ಕುಟುಂಬ ಆಯ್ತದ್ದು ದೈವಡ ಕೇಂಡು ಪಿಂಗಾರದ ಬಾಲೆ ಬುಡ್ಪಾಂಡು ಬುಡ್ಪಾದ ಕುರ್ದು ಅಪ್ಪಗನೆ ಸೇರ್ಸವನು ಒಡೆಗು ಉಲಾಯ್ ಅಪಗನೆ ಅಪಗನೆ ನೇಮೋಡಿ ನೇಮೋಡಿ ಒಂದು ದುಂಬುಡು ಚಾಮಲ್ ತೊಂದಿತ್ತು ಐದು ಬೊಕ್ಕ ಒಂದು ಮಾತ ಇತ್ತೆ ಒಂಜಿ ಪಲ್ಲೆಕ ಒಂಜಿ ಪ್ರಶ್ನೆ ಚಿಂತನೆ ಅಂದು ಆ ಪ್ರಶ್ನೆ ಚಿಂತನೆ ಲೆಕ್ಕ ನೆಕ್ ನಾನೊಂಜಿ ದಯವನ್ನು ಪ್ರತಿ ಒಂಜಿ ಕಿಲೋ ಮಾಸದ ಗತಿ ಪಿಂಡ ಪ್ರದಾನ ಮಾತು ಉಂಡು ಅವು ಮುಂದಿನ ತಯಾರು ಮಲ್ತೀರು ಒಂದು ಪೊರ್ಲು ಒಂಜಿ ಲೆಕ್ಕೊಡು ಇತ್ತದ ಲೆಕ್ಕೊಡು ಒಂಜಿ ಬಾರಿ ಪೊರ್ಲು ಆಪುಂಡು ದೇವೇರಿಗೆ ಒಂಜಿ ಪೂಜೆಲ ದಿಕ್ಕೊಂಡು ಬೊಕ್ಕ ಒಂಜಿ ಕಿಲೋ ಮಾಸದ ಗತಿ ಪಿಂಡ ಪ್ರದಾನ ಆಪುಂಡು ಬೊಕ್ಕ ಬುಡ್ಪಾವನು ಅಪಗನೆ ಉನ್ಪಾವನು ಮಾನ್ಪುಣ ನಿಜವಾದ ಒಂಜಿ ಲೆಕ್ಕೊಡು ಸರಿಯಾತ್ ಬಂದು ಒಂದಿನ ಮಲ್ತನೆ ಇಟ್ಟತ್ತರ ಇತ್ತದ ಲೆಕ್ಕೊಡು ಸರಿ ಆನು ಮಾಡಿದೆ ಒಂಜಿ ಎನ್ನುವೆ ಸರಿ ಇತ್ತದ ಲೆಕ್ಕೊಡು ಸಾಮಾನ್ಯವು ದಯವಂಡ ಆ ವ್ಯಕ್ತಿಗೆ ಬುಡ್ಪಾಯ ಬೆಟ್ಟದ ಅಪಾಯನ ತಿನ್ಪವನು ತಿರು ದುಂಬು ಅಪಾಪಾಯನ ಬುಡ್ಪವನು ಅಪಾಪಾಯನ ಸೇರ್ಸವನು ಒಂದು ಸಮತ್ ಬೋರ್ಡ್ ಬೋರ್ಡ್ ಸದ್ಗತಿದ ಕಾರ್ಯಭಾಗವಲ್ಲಿ ಮಂತಿನ ಬೊಕ್ಕ ಬೊಕ್ಕ ಇಲ್ಲದ ಕಲ್ಲ ಪಾಡುಚ್ಚಿನ ಇಂಜಿನ ಅಗೆಲಿತ್ತನಲ್ಲ ಒಂಜಿ ಕೋರಿ ಪುಂಡಿ ನುಪ್ಪು ಆ ವ್ಯಕ್ತಿ ಮತ್ತು ಇಂಜಿನ ಮತ್ತು ಸ್ವೀಕಾರ ಮಲ್ತೊಂದಿತ್ತಲ್ಲ ಅವಿನ ಅಂಚಿನ ಸುತ್ತುಲೇನು ಮಾತ ದೀದು ಬಚ್ಚಿರ ಪೂಲ ಅಲ್ಲ ಒಯ್ತೊಂದಿತ್ತೇರು ನನ್ನ ಬೊಕ್ಕ ದಾದಲ ಅಮಲ್ದ ಸುತ್ತು ಮತಗೆ ತೊಂತೇರು ನನ್ನ ಅವಿನ ಪೂರ ದೀದು ಹೊಸತೊಂಜಿ ಕುಂಟು ದೀದು ಬೊಕ್ಕ ಕಿಲೋ ಮಾಸದ ಗತ್ತೆ ಪಿಂಡ ಪ್ರಧಾನ ಬೊಕ್ಕ ಬಯ್ಯದ ಹೊರ್ತು ಮಲ್ಪುನ ನಿಜಾದ ಬಾರಿ ಪೊರ್ಲು ಇತ್ತೆ ಅಂತ ಹೋಜುಂಡು ಸಮೋಟು ಸಂದುಂಡು ದುಂಬು ಅಂಚಿನ ಒಂಜಿ ಮತ್ತು ಬಂಗಾಲ ಎತ್ತಂಡು ಬೊಕ್ಕ ಎಂಗಲ ದೈವ ಎಂಗಲೆ ಕೂರ್ಪುಂಡು ಒಂಜಿ ಆತನ ಮಣ್ಣು ನಂಬಿಕೆ ಎತ್ತಂಡು ಅತ್ತೆ ನಂಬಿಕೆ ಇತ್ತೆಲ್ಲ ಉಂಡು ಐಕ್ ರಡ್ಡುಲ ಸಾಮಾನ್ಯ ಮನ್ಪಾನ್ ಇತ್ತೆ ನಮ್ಮ ಪಂಜುರ್ಲಿ ನೆಟ್ಟು ಒಂಜಿ ಇಂಡಿ ಬಾರವನ ಒಂಜಿ ಕಟ್ಲೆ ಉಂಡು ಈ ಇಂಡಿ ಬಾರವನ ಕಟ್ಲೆ ನೆತ್ತ ಬಗ್ಗೆ ಹೆಚ್ಚಿನಕ್ಲೆ ತೂನಾಗ ತಪ್ಪು ಬಾರವೇರು ಎಂದು ತೋಜು ಐದ ಸುಮಾರು ಬಗೆತ ತಪ್ಪು ಉಂಡು ಅವು ಇಂಡಿ ಬಂಡದಾದ ಬೊಕ್ಕ ಐಟ್ ದಾದ ಮಾತ ಇಪ್ಪುಂಡು ಅಪಂಡ ಕತೆ ಪಾರಂಗಿ ಬಲ್ಲಾಲು ದೈವವು ನೇಮ ಕೊರ್ತುನಾರು ಸುರುಟು ಪಾರಂಗಿ ಬಲ್ಲಾಲು ಪಾರಂಗಿ ಬಲ್ಲಾಲು ಅಪ್ಪ ದೈವವು ನೇಮ ಕೊರ್ಪೇರು ದೈವವು ನೇಮ ಕೊರ್ದು ಆದನಗ ಯಾವರ ಯಾವ್ಜಿ ವರ್ಣ ಕೊಡ್ತು ಕಡೇಕು ಕೊಡ್ತು ಚಿನ ಇಂಡಿ ಮಲ್ಲ ಇಂಡಿದಾವರೆಗೆ ಕಾಂಟೆದ ಇಂಡಿ ಪುಡೈದ ಗುರುಪ ಅಡ್ಕದ ಹೂವು ತೋಟದ ಬಾಲೆ ರಾಜನ್ನ ಬಜಿಲು ಪುತುವೆ ಪುದ್ದೋಲು ಪೂಬಾರದ ಬರಂದು ಒಂದು ಮಾತ ದೀದು ಆತ ದೈವಗು ಕೊರಂಡಾಲ ಯಾವ್ಜಿ ಯಾವಂದನ ಪುಡ್ತು ಕಡೇಕು ಇಂಡಿದಾವರ ರಕ್ತೇಶ್ವರಿ ಕೊಂಚ ಐರೋಲ್ದ ಕಂಡದ ಇಂಡಿ ಕುಪ್ಪೆಡ್ದ ಬಂಜುರ್ಲಿ ಕೊಂಜಿ ಇಂಡಿದಾವರ ಆವರುಡ ಮಲ್ಲ ಅವರ ಇಂಡಿದಾವರ ಅಂದು ಐದು ನಿಮಿತ್ತ ಆವರಜ್ಜಿ ಈರು ಕೊಂಜಿ ಕೊಟ್ಟ ಪೇರ್ಲ ದೀವಗು ಸಂದಾಯನ ಇಂಡಿದಾವರಲ್ಲ ಐಕ್ ಈರ್ನ ಬೋ ಉದಾಸನ ಮಲ್ತದ ರಡ್ಡು ಜನ ಬಾರೋನತ್ತು ಐಕ್ ಏತು ಜನ ಭಾಗ್ಯ ಉಂಡು ಆತು ಜನಕ್ಕೆಲ್ಲ ಹತ್ತನ ಹಾಕೊಂಡು ಅಂದ್ರೆ ಮದುವೆ ಆತನ ಹಾಕಲು ಮದುವೆ ಆತನ ಹಾಕಲು ಇಂಡಿದಾವರ ಬೊಕ್ಕ ರಡ್ಡಿನ ಲೆಕ್ಕ ಪಂಜಿಗೆ ಬಂಬೆ వంట ಭಾರಿ ಇಷ್ಟ ಭಾರತ ಪುಂಡಿಯಲ್ಲಿ ದಿಕ್ಕಂಡ ಪುಡಿ ಮಲ್ತು ವಾಡು ಇತ್ತೆ ಬತ್ತಂಡಲ್ಲ ನಾಶ ಮಲ್ತು ನಾಶ ಮಲ್ತು ವಾಡು ಬೊಕ್ಕ ಪಂಜಿದ ಅಂಜಿ ಎಂಕುಲು ಪನ್ಪುಂಚಿನ ಬೀರೋಡ್ಲ ಅಂಚೆನೆ ಆನ ಪಂಜಿ ಪೊನ್ನು ಪಂಜಿ ಗರ್ಭ ಉಡುಪುನಾಗ ಕಡೇಕ್ ಬಂಬೆ ಬಾರೆಳಗಂತ ಊರ್ತಿ ಅಪ್ಪ ಬಂಬೆನ ತಿಂದುದಾಯ್ತ ಕೊಜಂಟಿ ಕಾಲ ಅವರ ಮತ ಬೀರೋಡು ಸಂದಿರಿ ಬಂಡ್ರ ಉಂಡು ಅప్పుడు ಪಂಜಿ ಬಾರದ ಗುಂಡೆಲ್ಲ ತಿನ್ಪುಂಡು ಬೊಕ್ಕ ಪಂಜಿರ್ಲಿಗೆ ಬುಲ್ಲೆ ಬಂಡ ಬಾರಿ ಖುಷಿ ಅಂಚ ಬಾರು ಒಂಜಿ ಕಂಡೋಜ್ ಅತ್ತ ನಾನು ಪಲ್ಲ ವಾಡ್ಲ ಸಾಧಾರಣ ಏತು ಬಾರು ತಿನ್ಪುಂಡು ಮಂಟ್ರಾಬುಚ್ಚಿ ಐಕ್ ಬಾರನ ದಕ್ಕರಾಬು ಜತ್ತಿ ಐತ ಬಾ ನೇಮದಚ್ಚಿಡ್ಡಾಂಡ ಬಾರು ಬತ್ತು ಒಯ್ರು ಒಯ್ಕ್ ತಡ್ಪೇಡು ತಡ್ಪೇಡು ಬೊಕ್ಕ ಕಡೆಗೆ ಮುಗ ಏರ್ನಾಗ ಮುಗ ಏರ್ನಾಗ ತಡ್ಪೇಡು ಬಾರು ಬತ್ತು ಐದೊಕ್ಕ ಪಿರಿಯಾರನ ಕೆಲವು ಒಂಜುರ್ಲಿಗೆ ಪೊದ್ದೊಲ್ದ ಪೊರಿತ ಇಂಡಿ ಅವು ಹರವೇರು ಅವು ಪಂಜುರ್ಲಿಗೆ ಬಾರು ಪುದ್ದೋಲ ಮುಂದೆ ಅಂಚ ಅವು ಇಂಡಿ ಬಂದು ಬಾರಿ ಒಂಜಿ ಕಡೆಯತ್ತ ಬಂಜಿದಿಂಜು ನೈಟ್ ಬಂದ ಲೆಕ್ಕ ಇಂಡಿದವರ ಕೋಲದ ಕೊಡಿ ಅಡಿಟ್ಟು ಇನಿ ಕೋಡೆ ಕೆಲವುದ ಬದಲಾವಣೆ ಆತನು ಓ ಮಲ್ಪೆರೆ ಬಲ್ಲಿ ಇನಿ ಇನಿ ಬದಲಾವಣೆ ಬಂಡ ಇಂಡಿತ ಪಾರಾಯಣ ಇಂಡಿ ಅವು ಒಂಜಿ ಪೊನ್ನ ಸಂಸಾರಗಳು ಮೇಕಿ ಬುರ್ರ ಬಲ್ಲಿ ಅವು ಮದುವೆ ಮಾತ್ರ ಪಾರವನ ಹಕ್ಕು ಅಂಜುವೆಗ್ ಮದುವೆ ಜೋಕುಲೆ ಮತ ಕೊರ್ರಜ್ಜಿ ಆ ಇಂಡಿ ಪಾರಾಯಣ ಇಂಡಿ ಅನಿತ ಮಿತ್ತ ದಕ್ಕು ದಕ್ಕುಂಡು ರಾಜ ದಕ್ಕಿನ ಅವು ತಿರ್ಗನಾಗ ಅವು ನಿಜವಾದ ಪೊನ್ನ ಸಂಸಾರಕ್ಕೂ ಜೋಕುಲ ಮೇಲೆ ಬುರ್ರ ಬಲ್ಲಿ ಬಂದ ಲೆಕ್ಕ ಒಂಜಿ ಬಾರಿ ಒಂಜಿ ಆ ಪುರ್ತು ಒಂಜಿ ಕಲ್ಲೆ ಅವು ಇಂಡಿದ ವರದ ಬೊಕ್ಕ ಲೆಕ್ಕಲು ಏನು ಮಾತ ಕೆಲವು ಸುಮಾರು ಲೆಕ್ಕೋಲಿನ ತಪ್ಪದೇರು ಜನಕಲಿಗೆ ಇಂಥದಿನುಟ್ಟು ಅಂತ ಬಚ್ಚೆಲಿ ಜಾಸ್ತಿ ಆಪುನ ಕಟ್ಲೇನು ಪೂರ ಮಲ್ಪಾರಲ ಬುಡುಪುಜೇರು ಕೆಲವು ಮಲ್ಪಾರ್ಲ ಮಲ್ಪುಜೇರು ಮಲ್ಪಾರ್ಲ ಮಲ್ಪುಜೇರು ಮಲ್ಪುಜೇರು ಕೆಲವು ಬುಡುಪುಜೇರು ರಡ್ಡು ಬಾಲಡ್ಲ ತಪ್ಪುಂಡು ಕೆಲವು ದಾಕುಲು ಮಲ್ಪುಜೇರು ಕೆಲವು ದಾಕುಲು ಬುಡುಪುಜೇರು ಆಕಳು ಇಲ್ಲದಾಗಲೇ ಮಲ್ಪೋಡು ಅನ್ನೋ ಆಸೆ ಉಂಟು ಮಲ್ಪುನಕುಲು ಅವನ ಬೇರೆ ಮಲ್ಪುಜೇರು ಪೊರ್ಲುಲ ಇತ್ತನ ಒಂಜಿ ಪೋದು ಅಲ್ಪ ಒಂಜಿ ದೈವದ ಜಾಗಡ್ ಪಂಡ ಒಂಜಿ ಕೊಡಿಯಟ್ಟು ರಾಜ್ಯದ ಕಲಾಟ್ಟು ಅಕುಲು ಮಲ್ತನ ಆಪುಂಡು ಬುರಿ ಮಲ್ಪುನು 10 ಜನಕ್ಕೂ ದೂರು ಇಂಚ ಬರೋದುಂಡು ಬರಿ ಮಲ್ತಿನ ಮಾತೆರೆಗ್ಲ ಆಯ್ತಾ ದೂರು ಪಾಲು ಉಂಡು ಬೊಕ ದೈವಗೂ ನಟನೆ ಬಂದಲ್ಲ ಹಚ್ಚಿ ದೈವದ ಖಾಲಿ ಲೆಕ್ಕ ಲೆಕ್ಕಾಚಾರ ಆಯ್ತಾ ಲೆಕ್ಕಾಚಾರನ್ನು ಸರಿ ಮಲ್ತಂದನ್ನ ದೈವ ಸಂದುಂಡು ದೈವ ನಟನೆ ಮಲ್ಪುಲ ಪೊರ್ಲು ಮಲ್ಪುಲ ಅವೇನು ದೈವಕ್ಕೇನುಜ್ಜಿ ದೈವ ಪೊರ್ಲುಂಡ ಎಂದು ಏರಲ ತೂತುಜೇರು ಏರಲ ತೂತುಜೇರು ಬೊಕ ದೈವಗೂ ಪೊರ್ಲುದ ರೂಪದ ಬೊಡುಂದು ಅಜ್ಜಿ ರೂಪಜ್ಜಿಲ್ಲ ಯಾವುಂಡು ಆ ಮಲ್ಪುನ ಬೇಲೆ ಸರಿ ಅಟ್ಟು ಮಲ್ತಂದಲ್ಲ ಯಾವುಂಡು ರಡ್ಡು ಬೊಟ್ಟು ಹೆಚ್ಚಾಗಿ ಬೆಟ್ಟು ಪೊರ್ಲು ತೋಜುನು ಅವು ಲೆಕ್ಕತ್ತು ಇಂಥದ್ದು ನೋಡುತ್ತೆ ಪೊರ್ಲಾವಡು ಪೊರ್ಲಾವರ ಬಲ್ಲಿಂದ ಇಚ್ಚಿ ಪೊರ್ಲು ಅಂತಾವಡೆ ಪೂರ ನಮ್ಮ ನತ್ತಂಜಿ ತುಳುನಾಡು ದೈವ ದೇವೇನ ಸಾನೋಡು ಬತ್ತಿಚಿನ ಬಲ್ಲಿ ಬಂಗಾರ ಪಟ್ಟುಚಿನ ಎಂಗಲ್ಲ ಕಟ್ಟುನಾಕಲ್ಲ ಇಂಜಿ ತುತ್ತಾಯಿ ತೋಡ್ತು ಇಂಚ ಪೂರ ಸುಧಾರ್ತನು ಭಾರಿ ಪೊರ್ಲು ಅಣ್ಣ ಲೆಕ್ಕೋಲೇನು ಮತ ಒಲ್ತು ಓಟೇಡೆ ಮಲ್ತ ಒಂದು ಇಪ್ಪೇರು ಅವು ದೂರು ಮತ ಒಂಜೆಡ್ದು ಒಂಜಿ ಪೋಪುಂಡು ತುಂಬ ಒಂಜಿ ವರಿ ಮಲ್ತರ ಅನ್ಯಾಯ ಅವು ಸುದ್ದಿ ದಿಕ್ಕೋಡ ಒಂಜಿ ವರ್ಷ ಬಡುತ್ತುಂಡು ಇತ್ತೆ ಒಂಜಿ ನಿಮಿಷ ಬಡುಚ್ಚಿ ಇಂಚೆ ತಪ್ಪು ಮಲ್ತೇಗೆ ಅಂದು ತಿಕ್ಕದಾಪುಂಡು ಬೊಕ್ಕ ದೈವಲೆಗ್ ಕಂಟೇಲು ಗಟ್ಟಲೆ ಪೂ ರಾಸಿ ಒಂದು ಇಜ್ಜಿ ಹಾಡ್ರೆ ಲೆಕ್ಕ ಇಡುವಂತೆ ಅವೇ ಪೂವಂತೆ ಪೊರ್ಲುಡು ಕಂತನ ಕುಟುಂಬ ಸಂಸಾರದ ಕುಲಾಡು ಆತನ ಇಲ್ಲದಾರೆ ಕಂತ ಇತ್ತನಲ್ಲ ಒಂಜಿ ದೇವಿಯರಿಗೆ ಒಂತ ಕೊಡಿಯಾಡಿಕ್ ನೆಕ್ಕ ಮಾತ ಪಾಡದು ದೀಂಡ ರಗರಾಜ್ ಇತ್ತನ ಕಂಟೇಲಿಗೆ ಇತ್ತ ಮೋನೆ ತೋಜಂದ ನಡೆ ಪುಟ್ಟ ಹೂ ಬಾಡು ಹೂ ಹೂ ಮಾತ ದುಂಬು ಮಾತ ಇತ್ತಿಜ್ಜಿ ದುಂಬು ಎಂಕಲು ಒಂಜಿ 15 20 ವರ್ಷ ದುಂಬು ಒಂಜಿ ಮಾಲೆ ಒಂಜಿ ಮಾಲೆ ಪಂಗೋಡು ಒಂಜಿ ಒಂಜಿ ಮಾಲೆ ಪೂಲ ಓಲುತ್ತುಂಡು ನೇಮ ಕೋಲಾಪುರ ಶುರುವಾಯಿ ನಿತ್ಯ ಇಂಚ ಒಂಜಿ 15 20 ವರ್ಷ ಹೆಚ್ಚು ಹೆಚ್ಚ ಒಂದು ಬೈನ ತಂದೆ ದುಂಬ ಆತು ಇತ್ತಿಜ್ಜಿ ಇನಿ ಒಂಜಿ ಎರಡಕ್ಕೆ ನೋಡು ಇನಿ ದೈವಗ್ ಮದಿಪುಲ ಅಂಚನೆ ದೈವಗ್ ಬೊಕ್ಕ ಮಧ್ಯಸ್ಥರಿಗೆ ನಿಜವಾದಕ್ಕೆ ನೋಡಿತ್ತೀನಿ ದೈವ ಮಾಯಾಶಕ್ತಿ ಅವು ರಡ್ಡು ಪಾತೆರ ಬಂಡಲ ದೈವ ಖಂಡಿತವಾದ್ಲ ಅಲ್ಪ ಹೊಸಾಯ ಅದು ಬರ್ಪುಂಡು ಇನಿ ದೊಂಡೆ ಬಿಚ್ಚಾವು ನಂಚಿತ್ತನ ಒಂಜಿ ಒಂಜಿ ಆತು ಜವನೇರಿ ಅತ್ತಂದಾಂಡ ಇನ್ನು ಪನ್ಪುನ ಮಧ್ಯಸ್ಥರು ಒಂಜಿ ಮಾರ್ಗಿಲ್ಲ ನಾನೊಂಜಿ ಈ ವಾದ್ಯ ವಾಲಗದಕ್ಲು ಇನಿಗೋಡೆಡು ಮಾತೆರೆಗ್ಲ ಸ್ಪೀಕರ್ ಬೋರ್ಡ್ ಅವು ಬೋರ್ಡ ಅವಶ್ಯಕತೆ ಉಂಡ ದುಂಬು ಎಂಚ ಇತ್ತುಂಡು ದುಂಬು ಅವು ಇತ್ತುಜ್ಜಿ ಆಂಡತ್ತೆ ಮಲ್ತನೇನು ದಾಯ ಮಲ್ತಾರ ಬಂದು ಕೇನಾರ್ಲ ಗೊತ್ತುಜ್ಜಿ ಕೆಲವು ಕೊಟ್ಟು ಅವು ದೀಪನ ಬೊಡ್ಚಿ ಎಂಗಲಿಗೆ ಸುತಿ ಅವು ಸುತಿಯ ಉರುಪಲಿ ಅವು ನತ್ತ ಸುತಿ ಕೂಡ ನತ್ತ ಬಾಕ್ಸ್ ದಿಕ್ಕುನತ್ತೆ ಅವು ಬೊಡ್ಚಿ ಬೊಕ್ಕ ಏನ ರಾಜನ್ ದೈವದ ಕಾಲಟ ಮಾತ್ರ ಸುತಿಯೇ ಉರುಪಿರಿತ್ತಲ್ಲ ಅಪ್ಪ ನಾವು ರಾಜನ್ ದೈವದ ಕಾಲಟ ಸುತ್ತಿ ಇರ್ತಾನೆ ಒಂದು ಮುಲ್ಲ ಸುತ್ತಿಯ ಉರುತೇರ ಪೊರುಳು ಬೊಕ್ಕ ಸ್ವೀಕಾರ ದೀಪೇರು ಸ್ವೀಕಾರ ದೀಪನ ದಯವಂಡ ಕೆಲವು ಕೊಟ್ಟು ಕೇನುಜಿ ಐಕೊಂತ ಕ್ಯಾನಾಡಂದು ಒಂದು ಪಿದಾಯವಂತ ಕ್ಯಾನಾಡಂದು ಇತ್ತ ಪಿದಾಯಿಗೆ ಅವಶ್ಯಕತೆ ಉಂಡ ದೈವದ ಕಲತ್ತವಲಯೇ ಬೋರ್ಡ್ ಇತ್ತಿ ನಾನು ಅವು ನಿಜವಾದ ಕಟ್ಲೆಡಿ ಪುಂಡ ದೈವದ ಕಾಲಕ್ಕೆ ಸೇರ್ರೆ ಮಾತ್ರ ದೈವದ ಕಾಲಕ್ಕೆ ದೈವದ ಕಾಲಕ್ಕೆ ಎಂಕಲ್ ಅಕಲೆ ಪಂಡ ಎಂಕಲ್ನಲ್ಲ ಒಂಜಿ ಬೀರ ಮನ್ಪುಂಡ ಏನು ಸ್ಪೀಕರ್ ಕೊರ್ಪೇರು ಇಡೀ ಪೂರಕ್ಕೆ ಉಂಡು ಬೊಕ್ಕ ದೈವದ ನೋಡಿ ಕಟ್ಟಾಪುನ ಎಲ್ಲ ಕೆಲವು ಕೊಟ್ಟು ಸ್ಪೀಕರ್ ಕೊರದು ಬಿಡ್ತೇರ್ಡ ಅವಾಗ ಹೊರ ಬಂದು ಮಲ್ತಿಜೇರ್ನಲ್ಲ ಪಿದಾಯಿ ಕೇಳುಂಜ ಎಂಕಲೆ ಹಿಡದಲ್ಲ ತಪ್ಪಾಪುಂಡು ಎಂಕಲೆಗೆ ಅವು ಸ್ಪೀಕರ್ ಇತ್ತೇರು ಎಂಕಲೆ ಗೊತ್ತಿಪ್ಪುಜ್ಜಿ ಇತ್ತ ವಾದ್ಯದ ನಾಗಸರದ ಕಲಿಗೆ ನಮ್ಮ ಅನ್ಪುಣತ್ತು ಎಂಕಲ್ನ ತೆಮ್ಮರದ ಎಂಕಲ ಹೊರ ದೀದು ಬಿಡಿಯರ್ಡ ಎಂಕಲೆ ಗೊತ್ತುಂಡ ಗೊತ್ತಿಪ್ಪುಜ್ಜಿ ಅಂಚಾತಿ ಪುನಕ ತಪ್ಪು ಸುರುಕು ಅವೇನು ಏರು ಮಲ್ಪೋಡು ಬಂದು ಕೆಂಡ ಮಲ್ಪವನಕುಲು ಅವು ಜೀವೊಚ್ಚಿ ಬಂಡೆರ್ಡ ದಾಲಾಬ ಮಾತ್ರ ಅಧಿಕಾರ ಮಲ್ಪವನ ಕುಲೆಗೆ ಸಾಧ್ಯ ನಮ್ಮ ಮಲ್ತೋನ ಇನಿ ನಮ್ಮ ದೈವಾರಾಧನೆ ಪನ್ಪಿ ನಾವು ಒಂಜಿ ಹಿರಿಯಾಕುಲು ಮಲ್ತೊಂದು ಬೈದ ನಂಚಿತ ಒಂಜಿ ಕಟ್ಲೆ ಕಟ್ಲೆ ನಾವು ಮಾತೆರ್ಲ ಪನ್ಪಿನಿ ದುಂಬುದ ಕಟ್ಲೇನು ಪರತ್ತೇನು ನಿಗಿಪುನ ಬೊರ್ಚಿ ಪೊಸತುನ್ ತೋಡ್ನ ಬೊರ್ಚಿ ಅಂಡ ಕೆಲವೊಂಜಿ ಅನಿವಾರ್ಯ ಕಾರಣಕ್ಕೂ ನಮ್ಮ ಬದಲಾವಣೆ ಆತಾವು ಅಂದ್ಲ ಆ ವ್ಯವಸ್ಥೆಗೆ ಬೋಡಾದ ಪೂರಕವಾದ ನಮ್ಮ ಪೋಡು ಆಂಡ ಕೆಲವೊಂಜಿ ವಿಪರೀತ ಆತನ ಅಂದು ಕೆಲವು ಇನಿ ನಮ್ಮ ಐನ್ ಬೇತಕ್ಕೆ ಬಳಕೆ ಮಲ್ತೊಂದಿಪ್ಪು ನಂಚಿತ್ತಿನ ಸಂದರ್ಭ ತೂಪ ಒಂದು ಪೂರ ಬೋಡ ಅಂದು ಒಂದು ನಿಜವಾದ ದೈವದ ಕಟ್ಲೆದ ಲೆಕ್ಕಾಚಾರ ದುಮ್ಮುದನೆ ಇಪ್ಪು ನಿನಿಕಲ ಇತ್ತೆ ಪ್ರತಿಯೊಂದು ಕಟ್ಟಣ ಹಾಕಲ್ಲ ಹಿರಿಯಾಕುಲು ಮಲ್ದನ ಕಟ್ಲೆ ಮಣ್ಣು ಹಾತೆರ ಬರ್ಕೊಂಡು ಅಪ್ಪನ ಹಿರಿಯಾಕಲ ಉದರ ನಮ್ಮ ದಯ ದೇಪುನು ಅಕುಲು ಬರ್ತದ ಹೋದ್ರ ಬದುಕಂದ ತೆಂಗಲೆಗ್ ತಿಗದನು ಅವನ ಹಿರಿಯಾಕಲ ಪುದಾರ ಮಾತ್ರ ನಮ್ಮ ಮಲ್ತ ತಪ್ಪಿ ತಪ್ಪಿ ತಪ್ಪೆ ಅಕಲ್ನ ಪುದಾರ ಮಾತ್ರ ಬೇಲೆ ಮಲ್ಪುನ್ ತಪ್ಪಿ ಹೂವು ಬೇಲೆ ದುಂಬುದ ಕುಲಂಚ ಮಲ್ದಿಜೇರು ಅಕುಲು ಆತ ಕ್ರಮೊಟ್ಟು ಮಲ್ದೀರು ಆತ ಕ್ರಮೊಟ್ಟು ಎತ್ತಿದ್ದೀರು ಏತ್ ಕಟ್ಟುನ ಅಕುಲು ಇತ್ತಲ್ಲ ಪನ್ಪುಂಡು ದುಂಬುದಾಕಲ್ಲ ಪುದಾರ ಎತ್ತಿ ಇನ್ನು ಪುದಾರು ಇಂತಕಲ ಪುದಾರು ಮಾಧ್ಯಮ ಬೋದು ಮತ್ತು ಬುಗಾರೇರು ಅವು ವಿಷಯ ಬೇತೆ ಬೊಕ್ಕ ದುಂಬು ಕಟ್ಟೋದನ್ನ ಅಕಲ್ಲ ಒಂಜಿ ಜೋಕುಲೆಗ್ ಇನಿಕಲ್ಲ ಒಂಜಿ ಪುದಾರು ಉಂಡು ಅಕುಲು ಅಕುಲು ಕಟ್ಟಾಡಂದು ಕೆಲವು ಅರ್ಥದ ಅಕುಲು ಇತ್ತದಾಲಜಿ ಜನಕುಲು ನಾಡೊಂದು ಪೋಪೇರು ನಾಡೊಂದು ಪೋಪೇರು ಸಿಂಗಾರ ಪೊರ್ಲು ಏರು ಮಲ್ಪೇರು ಆಗಲೇ ನಾಡೊಂದು ಪೋಪೇರು ಅದು ಮಲ್ಪಾಡು ಪ್ರತಿಯೊಂದು ಅಂಕಲ್ ಕಟ್ಟುನಕುಲು ಸುಮಾರು ಎಂಕಲ್ ಏತೋ ಜನಕುಲೆಕುಲು ಉಲ್ಲ ಬಂಜಿ ಮಾತೆರಲ ದಿಂಜೋಡು ಆಂಡಲ ಐಕ್ಯ ತಕ್ಕಂದ್ರೆ ಮಿತಿ ಉಂಡು ಮಿತಿ ಉಂಡು ದೈವ ಐತ ಆದು ಕೊಡಿಯಾಡಿಕೆ ಬನ್ನೇಟ ಮುಟ್ಟ ಸಮಾಧಾನನೆ ಬೊಕ್ಕ ಊತಂದಲ್ಲ ಕೊಡಿಯಾಡಿ ಹಿಡಿದು ಬೊಕ್ಕ ರಾಜ್ಯ ಇತ್ತದು ಆಪನ ಜಾಗಡು ಐದು ಬೊಕ್ಕ ದೈವದ ಇಂಜನನ್ನು ಅವು ಮಲ್ತ ಓಡು ಒಂದು ಬಣ್ಣವಾಡು ಅಲ್ತೆ ದೂಪೋಡ್ಲೆ ತವರ್ನ ಮತ್ತು ಕಟ್ಲೇಲು ಶುರು ಆತ ಒಂದು ತಪ್ಪು ಪಜೆ ಹಿಡ್ದೆ ಪಜೆ ಹಿಡ್ತ ಧೂಪ ಕೊನಪುನು ಮುಂದಿನ ಮಾತ ಉಂತವಡು ಏರ್ಲ ಈ ಧೂಪ ಮಲ್ತದು ಲೆತ್ತ ವರ್ರಜ್ಜಿ ಸೂಂತುಲಾಡಿ ಬರಿಕೇಡ್ಲಜ್ಜಿ ವಾ ಜಾಗಡ್ಲಜ್ಜಿ ಇನ್ನಿತ್ತ ಕೆಲವು ಕಟ್ಟುನಾಕ್ಲೆ ನಮ್ಮ ತೂಪ ಮಸ್ತ್ ಕಡೆ ಕೇನ್ ನಂಚಿತ್ತು ನಂಜಿ ಆಪಾದನೆ ಗೊತ್ತಿಜಿ ನಿಕುಲು ಐಕ್ ಸ್ಪಷ್ಟೀಕರಣ ಕೊರಡಾಪ್ಲಿ ಗಗ್ಗರ ಕೈಟ್ ಪತದು ಗಗ್ಗರದ ಚಾಯ್ ನಡೆದು ಬೊಕ್ಕ ಕಾರಿಗೆ ಗಗ್ಗರ ಒಂಜಿ ಕಾಲೋಡು ಅಕುಲೆ ಕಟ್ಟೊಂದಿತ್ತೆ ಇನಿ ಕಾರಿಗೆ ದೀದ್ ಬುಡ್ಪುನಿ ಮಾತ್ರ ಕಟ್ಟರೆ ಬೇತೆ ಕಟ್ಟು ನಂಚಿತನ ಪರಿಸ್ಥಿತಿ ಉಲ್ಲೆ ಸಮಾನ ಅತ್ತ ದುಂಬುಡು ದಿಂಚಲ ಇತ್ತಂಡ ದುಂಬುಡು ಇತ್ತುಜಿ ದುಂಬುಡು ಇತ್ತುಜಿ ಇತ್ತೆ ಮಾತ ಒಂದು ಮಾತ ಬತ್ತಂಡು ಇತ್ತೆ ಮಾತ ಬತ್ತಂಡು ಗಗ್ಗರ ಬೊಕ್ಕುರಿಯ ಕಟ್ಟದು ಬಿಡ್ಕೊಂಡು ಒಂದು ಅವು ವಾಂದಕ್ಕೆ ಬತ್ತನ ಬಂದ ಐಕ್ ಇತ್ರೊತ್ತಲ ಉತ್ತರಜ್ಜಿ ಅಲ್ಲ ಯಾರು ಮನಮುನ ಇತ್ತೆ ಎನ್ನ ಕೈಕಾರ ಬಂದಿನಟ ಮುಟ್ಟ ಯಾನೆ ಕಟ್ಟುವೆ ಹೆಂಗೆ ಕೈಕಾರ ಬಂದು ಬೊಕ್ಕ ಆವಿಜ ಯಾನಾಡೆ ಕಟ್ಟಣ ಉಂತದ ರಾಜೀನಾಮೆ ದೈವೊಲೆ ಕೈ ಮುಗಿಯೊಂದು ಎಂಕ ನಾನು ಗಗ್ಗರ ಕಟ್ಟರ ಆಪುಜಿ ಎಂಕ್ ಬಗ್ಗರ ತೀರುಜಿ ಆಯ್ಕೆ ನನ್ನ ಪಕ್ಕ ಕಟ್ಟರ ಬಲ್ಲಿ ಐಕೆ ಎಂಕುಲಿತ್ತ ಅಲ್ಪ ಎಂಕಲ್ನ ಸಾಧಾರಣ ಜವನೀರು ಗಗ್ಗರ ಕಟ್ಟೋಡು ಬಂದ ಅಪಗನಿಗೇನು ಯಾನ್ ಬಿಡು ಪೂಜಿ ಅಕುಲ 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 ಅಕಲೆ ಮಲ್ಪೋಡು ಬೊಕ್ಕ ವಯಸ್ಸನ್ನು ಅಕುಲು ಎಂಕುಲು ವಯಸ್ಸೋನ್ವ ಎಂಕುಲು ವಯಸ್ಸನ್ನು ಅಕುಲು ಏತು ವಯಸ್ಸೊಂಡಲ್ಲ ಅಕಲ ಅಕಲ ಮೇಲೆ ಅಕುಲು ಸರಿ ಮಲ್ಪೋಡು ತಡೆ ಪೌದು ಪಂಡ್ರಾಪುಂಡ ಪಂಡ್ರಾಪುಜಿ ಬಾಕಿದ ಇಟ್ಟಲ್ಲ ಇಟ್ಟಲ್ಲ ಪನೋಲಿ ನೆಟ್ ಪಂಡ್ರಾಪು ಜೊತೆ ನೆಟ್ ಆಕುಲ ಅಕುಲು ಕಟ್ಟಿನ ದೈವದ ನೇಮದ ಲೆಕ್ಕನು అయితే ಲೆಕ್ಕಾಚಾರನು ಅಕುಲಕುಲೇ ಸರಿ ಮಲ್ತೊ ಬರೋಡು ಇನಿ ದೈವಾರಾಧನೆ ಪನ್ಪಿನ ಅಜ ತತ್ತೊಂದಿಪ್ಪುನೇನೆ ಸರಿ ಮಲ್ಪೊಡಿ ಏರ್ಕಂಡ ಆಯಾಯ ಚಾಕ್ರಿ ವರ್ಗದ ಅಕುಲೇ ಇನ್ನು ಸರಿ ಮಲ್ತನ ಮಾತ್ರ ಸಾಧ್ಯ ಪೂರ ಸಮಾಪುಂಡು ಅತೆ ಉಂದಕ್ಕೆ ಇತ್ತೆ ಇತ್ತೆ ಮೂಲತ ಎಂಕುಲು ಮಾಹಿತಿ ಕೊರಿಯ ಉಂದಿನ ಮಾತೆಲ್ಲ ತೂಯಿರು ತೂದಾದ ಪನ್ಪೇರು ಆಯಲೆ ಮಲ್ಪು ಅಂಚೆ ಯಾನ್ ಮಲ್ಪು ಅಂಚೆ ಬಂದ ಬೋಂಡ ಪನೊಲಿ ಎಂಕ್ ಯಾನಡ ಕೇನೊಲಿ ಯಾನ್ ಕಾರು ಗಗ್ಗಾರ ಎಂಕೂರಿ ಕಟ್ರಜ್ಜಿ ಬೊಕ್ಕ ದೈವ ಒಂಜಿ ಜೀಟಿಗೇಡೊಂಜಿ ದುಮ್ಮುದ ಮರ್ಯಾದೆ ಪ್ರಕಾರವಾದ ಬೋಡು ಬುಡುತನಕಲೆ ಒಂಜಿ ಮರ್ಯಾದೆ ಕೊರ್ಪುನ ಕಟ್ಲುಂಡು ಆ ಮರ್ಯಾದೆ ಕೊರ್ಪುನ ಕಟ್ಲೆ ಡೊಗ್ಗಲ ಊರ್ದು ಜೀಟಿಗೆ ದೀವನ ಪಿರಾವಡ್ದು ಎಂಕಲ ಬೇರೆ ಸಾಯದ ದೇರಿಪುಣ ದೇರಿಪೊಡಿ ದೈವನ ಊರ್ದು ದೈವ ಲಕ್ಕೋನ ಕಟ್ಟತ್ತು ಅಂಚ ಒಂಜಿ ಮಾತ ಕಟ್ಲೇಲುಲ್ಲ ಬೊಕ್ಕ ದೈವ ಪಿರಿನಗಲ ಡೊಗ್ಗಲ ಊರ್ತೆ ಪಿರಿನು ನೆಲಕ್ಕೆ ಡೊಗ್ಗಲ ಊರ್ತೆ ಉಂತು ನಲ್ತು ಕೊರ್ರಜ್ಜಿ ಆಯ್ದ ಮನಿ ಪಂಜುರ್ಲಿಗಂಡ ಅಡೆಗೆ ಅವಲ ಉಂತುದಕುಲು ಬಗ್ಗದ ಕೊರಡು ಆ ಆಯ್ದೊಂದು ದೈವದ ಆಯ್ದ ಮನಿನು ಬಗ್ಗದ ಕೊರಡು ಪೊನ್ನು ದೈವೊಲೆಗ್ ನಿಜವಾದ ಎಂಕಲ್ನ ಅಜಲ ಸೀಮೆದ ಕಟ್ಟೆಡು ಡೊಗ್ಗಲೂರ್ತೆ ಪಿರಗೊರ್ರೆ ಉಂತೊಂದು ಕೊರ್ರಜ್ಜಿ ದೈವದ ಗಗ್ಗರದ ಚಿಡಾಯಿ ಬೆಟ್ಟಿಗೆ ಕೂಡ ಡೊಗ್ಗಲೂರ್ದೆ ಇನ್ನು ಅಲ್ತು ಬರೋಡು ಉಂತ ಉಂತೊಂದು ಬರ್ಪಣತ್ತು ಅಂಚವಾದ ಕಟ್ಲೇಲುಲ್ಲ ಆ ಕಟ್ಲೇಲಿ ಪೊರ್ಲು ಮಾಲ್ಪೊಂದು ಬತ್ತಂಡ ನುಂಬುದ ಕಟ್ಲೇಲೆ ಬತ್ತಂಡ ಆಂಡಲ ಎನ್ನ ಲೆಕ್ಕೋಗು ಒಂಜಿ ಸಾಧಾರಣ ಅರ್ಧಕ್ಕೆ ಅರ್ಧ ದುಂಬುದ ಬತ್ತನಿತ್ತ ಕೂಡ ಪಿರ ಪಿರ ಬತ್ತನ ಈ ದೂರು ಪೋದು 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 ಒಂತೆ ಸಾಧಾರಣ ಒಂತೆ ಬತ್ತವರು ಮತ್ತು ಒಂದು ಉಂತುದು ದಾಯಗ್ ಮಾತವು ಅಗತ್ಯ ಇಜ್ಜಿ ಅಗತ್ಯ ಇಜ್ಜಿ ಯಾನ ಪನ್ಪುಂಡ ಮೊಬೈಲ್ ಮಲ್ತಿಚ್ಚಿನ ವಿಡಿಯೋ ಮಲ್ಪೇರು ಆ ಮೊಬೈಲ್ದ ವಿಡಿಯೋನು ತೂದು ಪೊರ್ಲು ತೂಪುನತ್ತು ನಿಕಲಿ ಸಮಾ ತೂಡಣ್ಣ ಅವು ಜಾಗಡ್ ದೈವದ ಓಲು ಕೋಲಾತ್ ನೇಮ ಆಪುಂಡು ಅವು ಕನ್ನಡ ತೂದು ಮಲ್ಲೆ ಉಂದಡ್ಡಾತನಂದು ಮೊಬೈಲ್ ತೂದು ಬಾರಿ ಪೊರ್ಲಾತನ ಅಂದ್ ಹೋಗಾರನ ಅವು ಸಮತ್ ಅವು ಸತ್ಯತ್ತು ಸತ್ಯ ಸಮ ತೂಡಣ್ಣ ಓಲು ದೈವకు ಕೋಲ ನೇಮ ಆಪುಂಡು ಅವು ಜಾಗಡ್ ತೂದು ಪುಗರ್ಲಿ ಅವ್ನು ಸೋಕಾತನಂದು ಸುರುಡುದು ಕಡೆಮಟ್ಟ ತೂದು ಪುಗರ್ಲಿ ಬೊಕ ಮೊಬೈಲ್ ತೂದು ಬಾರಿ ಪೊರ್ಲಾತಂಡು ವೇಷ ಪೊರ್ಲಾತಂಡು ತುತ್ತೈತ ಪೊರ್ಲಾತಂಡು ನಲ್ಕೆ ಪೊರ್ಲಾತಂಡು ಅವು ತುಂಬ ಅವು ಮೊಬೈಲ್ ಚೂರು ಪೊರ್ಲು ತೋಜುಂಡುತ್ತೆ ಅವು ಆಯ್ತು ಐತನೆ ಆಕಾರ ಅಂಚ ಬೊಕ್ಕೊಂಜಿ ನಮ್ಮ ಕೋಲದ ಕಟ್ಲೇಡು ಪಂಜುರ್ಲಿಗೆ ಅಂದಂಡ ಮುಗಯರ್ನ ಹಿಡ್ದು ಬೊಕ್ಕ ಅನಿ ಅನಿಕೂಟದ ಐತಾದ ಬತ್ತಿನ ಹಿಡ್ದು ಬೊಕ್ಕ ಜನಕುಲ ಅತ್ತಂಡ ರಾಜ್ಯ ಅಲ್ಪರ್ದ ಎರ್ಲ ಪಾರೆ ಬಲ್ಲಿ ಬೊಕ್ಕ ಪಿರಿನಗನೆ ಪೋಡು ಜಿಂಡ ಐಡ್ ತುಂಬು ಪೋಡು ಒಂಜಿ ಕಟ್ಲೆ ನಾವು ಕೇನೊಂದು ಬೈದು ನಾವು ಒಂದು ದಾಯಗ್ ಬೋಡಾದ ಅತ್ತನ ನೆಟ್ಟದ ನೆತ್ತ ಒಂಜಿ ಉಳ ಗುಟ್ಟುದಾದ ಪಂಜುರ್ಲಿಗೆ ಪಂಜುರ್ಲಿಗೆ ರಾಜದೇವ ದೈವಲಿಗೆ ಆನ ದೈವಲಿಗೆ ಅನಿಬಾಣ್ಯ ಬಿಟ್ಟು ಏತಾಲ ಒಂಜಿ ನಮನ ಇಂಚೇನೆ ಅನಿಬಾಣ್ಯಕ್ಕನೆ ತೋಜುನು ಮುಗಯ್ಯರ್ನ ಪೋರ ಬಲ್ಲಿ ಮುಗ ಜಾದಾದ ಬೋಲಿ ಜಾದಾದ ಪೋಪುನಲ್ಲ ಒಂಜಿ ಗಂಧ ಬತ್ತೊಂದೆ ಬೋಡೆ ಅವು ತರೆ ಒಂದು ಲೆಕ್ಕ ಅವು ಮುಗ ಏರ್ದು ಇಪ್ಪನಾಗ ಪೋರ ಬಲ್ಲಿ ಕೊಡಿ ಏರ್ದು ಏರ್ದು ಏರ ಏರೊಂದು ಇಪ್ಪನಾಗ ನಮ್ಮ ಬಾಪ ಉಂತೊಡೆತ್ತ ಅಲ್ಪನೆ ಕೊಡಿ ಜಾನಗಲ್ಲ ಪೊರ್ತಾ ಆಪಣ ಕೊಡಿ ಜಾವರ ಅನ್ನಗ ಬರ್ರವಲ್ಲಿ ಉಂತೊಡೆ ಕೊಡಿ ಜಾನ ಬೋಡೆ ಬೋಡೆ ಅಂಚ ಮುಗ ಏರ್ನಾಗ ಒಂತಿನ ಕುಡು ಮುಗ ಜಾನೆ ಹಿಡ್ದಕ್ಕ ಬರೋಡು ಅವನಿಗೆ ಕಟ್ಲೆ ಅವನಿಗೆ ಬಾರಿ ಪಾಲೆದ ಮುಗವಾಡು ಕಂಚಿದವಾಡು ಬೊಲ್ಲಿದವಾಡು ಪಾಲೆದ ಮುಗ ಬಂದವ ನೆನಪುನತ್ತು ಪಾಲೆದ ಮುಗೋಕಿತ್ತನ ಕಲೆ ನೆಕ್ಕಿಜ್ಜಿ ಮನ ಸುರೂಟು ಬೈದನ ಪಾಲೆದನತ್ತಿ ಬೊಕ್ಕತ್ತೆ ಬರೋ ಮುಗ ಮೂರ್ತಿಲು ಮಾತಾಯೊಂದು ಹೋಯ್ನಿ ಅಂಚ ಮುಗ ಏರ್ನಾಗ ಉಂತೊಡೆ ಜಾಯಿನ ಅವಕ್ಕ ಬರೋಡಿ ಏತು ಒಂತೆ ಬರ್ತತ್ತಿ ಅವೇನಂಜಿ ಮಾತೆಲ್ಲ ನೆನಪುದೀದು ನೋಡ್ಬೋದು. ಅಂಚನೆ ನಮ್ಮ ಈ ನೇಮದ ಕಲತ್ತ ಒಂಜಿ ಮಾರ್ಗಿಲಂಡ ನಮ್ಮ ಗ್ರಾಮದ ಅಧಿಕಾರ ಒಂದು ಬನ್ನಗಲ ಒಂಜಿ ಇನಿಕೋಡೆ ಒಂಜಾತ್ ಓಚಾಟದ ಸಂದರ್ಭ ಬರ್ಪುಂಡು ಆ ಕಲಟ್ ಐನು ಎಂಚ ಒಂಜಿ ಸರಿ ಮಲ್ಪೊಲಿ ಇಂದು ಇತ್ತ ಒಂಜಿ ದೈವದ ಕಲಟ್ಟು ನಿಕಲ್ಲೆಗ್ ಒಂಜಿ ನಿಕುಲು ಆ ದೈವದ ಪೊರ್ತುಡು ಐನು ಎಂಚ ಸರಿ ಮಲ್ತೋನೊಲಿ ಇಂದು ಒಂಜಿ ನ್ಯಾಯ ಮಾತ ಇತ್ತು ನ್ಯಾಯ ಮಾತ ಇತ್ತು ನಿಜವಾದ ಒಂಜಿ ನ್ಯಾಯ ಇತ್ತಿಲ್ಲ ಅವಿನ ದೈವ ಅಣ್ಣು ಉಂಡು ಮಲ್ತದೆ ನ್ಯಾಯ ಮಲ್ತದೆ ಗಲಾಟೆ ಮಲ್ಪನತ್ತು ಐಡು ದುಂಬು ಐಕ್ ಸಂಬಂಧ ಪಟ್ಟಿನಕುಲು ಅವಿನ ಸರಿ ಮಲ್ತದು ದೈವ ಒಂಜಿ ಕಡೆಕ್ ನನ್ನ ಇಂಚಾವಂದ ಲೆಕ್ಕ ಎಂಗಲೆ ಒಂಜಿ ಪೊರ್ಲುದ ನಂಬಿಕೆನು ಕೊರಲ ಎಂಗುಲ್ಲ ಎಡ್ಡೆಡಿಪ್ಪ ಪಂಡರ ಭಾರಿ ಪೊರ್ಲು ದೈವ ಸರಿ ಮಲ್ಪೆಟ್ಟಿಗೆ ದೈವ ಎರ್ನ ಪಾರ್ಟಿಗೆ ಲಜ್ಜಿ ಅವೇನು ಕೂಡ ಲೆಕ್ಕ ಬಾಡ ನೊಂದು ಎಂಗಲೇ ನೇರುಂಡು ದೈವ ಅಂತ ಒರಿಯಾನ ಪುಗಾರನಂದು ಐಡು ದುಂಬೇ ಮಕ್ಕಳು ಒಂಜಿ ಸರಿ ಕಟ್ಟ ತೀರ್ಮಾನ ಮಲ್ತೇರಡ ನರಮಾನಿ ಮಲ್ತೋದನು ಗಲಾಟೆ ದೈವದಲ್ಲ ಮಲ್ದನ ಅತ್ತು ನರಮಾನಿ ಮಲ್ತೋದನ ಗಲಾಟೆನು ನರಮಾನಿ ಸರಿ ಮಲ್ತದು ದೈವಡ ಬಕ್ಕೊಂದು ಕೊರ್ಪುನು ಎಂಕುಲು ಚೇಜು ತಪ್ಪು ಮಲ್ದ ಎಂಗಲೇ ಮಾಪು ಕೊರಲ ಅಂದು ಆತು ಬರ್ತನ ದೈವದಲ ಮಾಪು ಕೊರ್ಪುನ ಅತ್ತು ಗ್ರಾಮ ದೇವಿರು ಗ್ರಾಮ ದೈವದ ನೆಕ್ಕೊಂಜಿ ಬಲನೂ ದೈವ ಬತ್ತೊಂದು ಇನ್ನಿಡಿದ ಮಿತ್ತಿಂಚಾವಂದ ಲೆಕ್ಕ ನಿಕಲೇನು ಕಾಪಾಡುವಂದ ಈ ಒಂಜಿ ಪೊರ್ಲುದೊಂಜಿ ನುಡಿನು ಕೊರ್ದು ನಂಬಿಕೆನು ಕೊರ್ಪುಂಡು. ಇತ್ತ ವಾಕ್ ಇಪ್ಪುನು ಕೆಲವೊಂಜಿ ದೈವಲೆಗ್ ವಾಕ್ ಇಪ್ಪುನು ಆ ವಾಕ್ ಪಿರಿಪುನ ಕಟ್ಲೆ ಎಂಚ ಅಂತ ವಾಕ್ ಪಿರಿತದು ಸಂಸಾರ ಒಂಜಿ ನಂಬುಗೆ ಕೊರುಡು ಆ ಕಟ್ಲೆ ಎಂಚ ವಾಕದ ಕಟ್ಲೆ ಕುಟುಂಬಡು ಹಿರಿಯಾಕುಲು ಒಂಜಿ ಪುಂಜವಾದಿತ್ತನ್ನ ಪುಂಜೋಗಿ ಹಿರಿಯ ಸ್ಥಾನ ತಂಜಿ ಲೆಕ್ಕ ಕೊರುಡು ವಾಕ್ ಪಾಡೊಂದು ನಂದು ಆ ವಾಕನ ದೆಪ್ಪೊಡೆದೆ ಮಾತು ಬಿಡ ಮಂಜುನತ್ತ ವಾಕ್ ಪಂಜುರ್ಲಿ ಬಿಡ್ಪುಜಿ ಒಂಜಿ ಕನ್ನಡ ಉಂಡೆ ಪಂಜುರ್ಲಿ ವಾಕ್ ಒಂಜಿ ಬಗೆ ಬಿಡ್ಪುಜಿ ಆಯೆ ಮೂಡಾಯ ಕುಟುಂಬಡು ಜತ್ತ ಬನ್ನಾಗ ನಾಲು ರಾಜ್ಯದೊಂಜಿ ಸಂಸಾರದಾಡು ನಮ್ಮೊಂದು ಬತ್ತನ ಸಂಸಾರದ ಪಾಲಡು ದಾಲ ತಪ್ಪುಗ ಹೆಚ್ಚು ಕಮ್ಮಿ ಬತ್ತಂಡ ಈ ಪಾದಕಾನಿಕೆ ನೀರಿನ ಪಾದವು ಸಂದವೇ ಪನ್ಪೊಂದು ಪಾತ್ಯರೆ ಪಂಜುರ್ಲಿ ಬಂತ ಆ ಪಾತ್ಯರು ನಿನಗೆ ಸಂದ ಹೊಡತ್ತಿ ಅವೇನು ನಮ್ಮನ ಇಲ್ಲದ ಕುಲ್ ದಾದಾಲ ಒಂಜಿ ಹೆಚ್ಚು ಕಮ್ಮಿ ಮಲ್ತಿರ್ನಂಡ ಆ ಪೂರ್ತುಡು ಐಕ್ ಸನ್ ಪೂರ ದೈವ ಕೇಂಡು ಕೇಂದಾವೆಟ್ಟಿ ಪಾಡೊಂದು ನಂದು ಅವೇನು ಪಿರಿಪೋಡುತ್ತೆ ಬಂದು ಪಂಜುರ್ಲಿ ಕೇಂಡು ಅವ ಪಂಜುರ್ಲಿ ಐಕದ ಅಕ್ಕದ ಒಂಜಿ ಕಟ್ಟುತ್ತಾರದ ನುಡಿನ ಮಾತ ಕೊರ್ದು ನನ್ನ ಇಂಚ ಮಾತ ಆ ಒಂದು ಪೋರ ಬಲ್ಲಿ ಅನ್ನೋದು ನೆಕ್ ಮದಿಪಾರ ಮಧ್ಯಸರ್ಲ ಇಪ್ಪೇರು ಮುಕ್ಕಲ್ ದಿನ ಇಪ್ಪೇರು ಬೊಕ್ಕ ಗ್ರಾಮದ ಗುರ್ಕಾರ ನಕುಲು ಇಪ್ಪೇರು ಕುಟುಂಬದ ಯಜಮಾನಿ ಎಪ್ಪುಂಡು ಮಗ ಇತ್ತದು ನಾನಂಚ ಮಲ್ತೋಂಚ ಬಂದು ಸರವಣ ಪೇರಕುಲು ಸರವಣ ದೈವಗೂ ಸರವಣ ಪೇರು ದೈವಗೂ ಸರವಣ ಅಪ್ಪನ ದೇವೇರಿಗೆ ಅಲ್ಪ ಗ್ರಾಮ ದೇವರಿಗೆ ಕೈ ಕಾಣಿಕೆ ಎಂಗಲ್ನ ತಪ್ಪಾಣ ಮಾಡಂದು ದೇವೇರಿಗೆ ಸರವಣ ಅಪ್ಪನು ಅವನ್ ದೈವ ಸಂದವನು ದೇವೇರಿಗಿದೆ ದೇವೇರಿಗೆ ಸಂದವನು ನೆಟ್ಟು ನೀರವಡು ಗುವೆಲ್ದ ನೀರು ಒಂಜಿ ಗಿಂಡೆಡ್ ನೀರು ಬೊಕ್ಕ ಒಂಜಿ ಗಿಂಡೆಡ್ ಪೇರು ಬೊಕ್ಕ ದೈವದ ತೀರ್ಥ ಒಂಜಿ ಗಿಂಡೆಡ್ ಪುಣೆ ಐದಕ್ಕೆ ಬೊಂಡ ಬೊಂಡ ಒಂಜಿ ಹರಿವಾನ ಮೂಜಿ ಗಂಧ ಒಂದೇನು ಬೋಡು ಬೋಡ್ತಾರೆ ವ್ಯಕ್ತಿಲ್ಲ ಕೊರ್ರನು ಪೊನ್ನ ಸಂಸಾರ ಹಿರಿಯ ಫಲಾದಿತ್ತಲ್ಲ ಅಕಲೆ ಒಂಜಿ ಗಿಂಡದ ನೀರು ಅಕಲ್ಲ ಕೊರೋಡು ಅತ್ತನ ಪೇರು ಕೊರೋಡು ಒರಿಯಾಡ ಬೊಂಡ ಕೊರೋಡು ಬೊಕ್ಕ ತೀರ್ಥ ಪತೊಂದು ಬೇರೆ ಒರಿ ಹರಿವಾನ ಪತೊಂದು ಬೋಡ್ತನ ವ್ಯಕ್ತಿ ಹರಿವಾನ ಪತೊಂದು ಅಂಗಿದೆತ್ತದು ಮೂಜಿ ಸುತ್ತು ಬರ್ರನ್ನು ತೊಲಸು ಕಟ್ಟದ ಮೂಜಿ ಸುತ್ತು ಬತ್ತದು ಮೂಡಾಯಿ ಪಡ್ಡಾಯಿ ಮೂಡಾಯಿ ದೈವ ಉಂಟು ಮೋಡಬಾರ್ದು ಸಂಸಾರ ತಕೊಂಡು ಮೂಜಿ ಸುತ್ತು ಬತ್ತೀರು ದೈವಲ ಮೂಜಿ ಸುತ್ತು ಬಾರ್ಕೊಂಡು ಬತ್ತ ಅದು ನಮ್ಮ ಪಡ್ಡಾಯಿ ಮೋಡಬಾರ್ದು ಹರಿವಾನ ಉಡದಂಗಾದು ಮೂಜಿ ಸರ್ತಿ ಪೇರು ನೀರು ಬೊಂಡ ತೀರ್ಥ ಒಂದು ಕಿರುವಾಲುಗೆ ವೈಪು ಕಿರುವಾಲು ವೈತೈಚನ ತೀರ್ಥ ನೆಕ್ ತುಳಸಿ ಗಟ್ಟೆ ಜಪ್ಪುಂಡು ಮೂಜಿ ಸರ್ತಿ ದಂಗಾರ ಉಂಟು ದಂಗದ ಅದು ಐದು ಕಿರುವಾಲು ಕೂಡ ಅಂತ ಬಿಡ್ರ ಉಂಟು ಬುಡ್ರನ್ನು ಬುಡ್ದು ಅದು ಸುತ್ತಿಗೆ ದಿತ್ತಿಜ ಬಲಂತಾರೇನು ಅವು ಕಿರುವಾಲನ್ನ ಕಿರುವಾಲನ್ನ ಬೆತ್ತೋಡನ್ನು ಬೆತ್ತೋಡು ಬೆತ್ತದು ಎಂಕುಲು ಅವು ಹರಿವಾನೋಗು ದೈವ ಪಾಡು ಪಾಡ್ದಾದ ದೈವದ ಕೊಡಿಯಾಡಿಕೆ ಬತ್ತದು ಕೊಡಿಯಾಡಿಕೆ ಬತ್ತದು ಅವೇ ಒಂಜಿ ಸಂಸಾರ ಹೊತ್ತೊಂದು ಹಿರಿಯ ಸಂಸಾರ ಕೊರ್ರೆ ಮಾತೆರೆಗಳ ಪೇರು ಅರಿವಾನೋಡು ಪತ್ತಿನ ಪತ್ತಿನ ಪೇರು ಊರಿನ ಅಂತ ಅರ್ಧವಾಸಿ ಪೇರಿನ ಮಾತೆರೆ ಹಿರಿಯ ಸಂಸಾರ ಕೊರ್ರೆ ಕೊರ್ದೆ ಬಿಟ್ಟು ಆ ಹಿರಿಯ ಸಂಸಾರದ ಕಾರು ಹತ್ತರುಂಡು ಮಾತೆರಲ್ಲ ಮಾತಿರ ಅವಿನ ಬಕ್ಕ ಸಂದವನ ಐಕ್ಕ ತಕ್ಕಂದ್ರೆ ಸಮಯ ದುಡ್ಡು ಸೋಮವಾರ ದಿನ ತಾನೆ ಧರ್ಮಸ್ಥಳ ಕಾಂಡ ಸೋಮವಾರ ಬೊಕ್ಕ ಕೊಲ್ಲೂರು ಕಾಂಡ ಶುಕ್ರವಾರ ಅಂಗಾರೆ ಮತ್ತು ಕೊಲ್ಲೂರು ಬೊಕ್ಕ ಆ ಹಿಡಿದು ಪ್ರಧಾನ ನಮ್ಮ ಗ್ರಾಮ ದೇವರು ಗ್ರಾಮದ ದೈವದ ಲಂಚೇನೆ ಒಂಜಿ ಕೊಡಿಯೇರನ ಬೊಡ್ತುಡ್ಲ ಒಂದೊಂಜಿ ಕಾಣಿಕೆಲ್ಲ ಪನವಲ್ಲ ಅಡೆಪಾಡಲಿ ಒಂದೊಂದು ಪಾಲು ಪಾಲು ಮಾತ ಮಾತ ಪಾಡ ಮಲ್ತು ಪಾಡ್ರ ಉಂಟು ಗ್ರಾಮ ದೇವರಿಗೆ ಗ್ರಾಮ ದೈವಗೂ ಬೊಕ್ಕ ವಾ ಜಾಗಕ್ಕೆ ಬಂತೇರು ಆ ಜಾಗ ಸಂಬಂಧಪಟ್ಟ ಪಾಡ್ದು ಬತ್ತದು ಅಲ್ತ ತೀರ್ಥೋನು ಕಂತದು ನೆಕ್ಕದಾಲ ಕುಡಮಾನೆ ಚಿನಿಮಾಲ್ ಬರಜ್ಜಿ ಆ ತೀರ್ಥೋನು ಒಂಜಿ ಹರಿವಾನೋ ಪಾಡ್ದು ನಮನ ತಲತ ನೀರು ಮನ್ನ ನಮನ ಗುವೆಲ್ದ ನೀರು ನೆತ್ತದ ಐಕ್ ಪಾಡ್ದು ಒಂಜಿ ಕೈ ಮುಗ್ಗಿದು ದೇವರಂಜೆ ಹೋದು ಬತ್ತ ಎಂಗಳಿಗೆ ಪೊರ್ಲೂರು ಮಾತೆರಲ್ಲ ಕಾತೊಲ್ನೆ ಮನದು ಗ್ರಾಮ ದೇವೇರನು ಗ್ರಾಮ ದೇವನ್ ನೆನತದ್ದು ಅವೇ ಹಿರಿಯ ಸಂಸಾರ ಕೂಡ ಮಾತೆರನು ತೀರ್ಥ ಕೂಡ ಗೆತೊನ್ನಾಡು ಅಡಿಗೆ ವಾಕ್ ಪರಿಹಾರ ಮಾಡಿದ ಲೆಕ್ಕ ಎಂಗಲ್ಲ ಆನಿಂದ ಇನಿ ಮುಟ್ಟ ಅವೇ ಕಟ್ಲೆ ಒಂದು ಕುಡರ ಮಾನೆ ಚಿನಿಮಾಲ್ ಬರಜ್ಜಿ ಹೊರ ದೈವ ಬೇರೆ ಬಿಡ್ತನತ್ತೆ ಕುಡ ದೇವಸ್ಥಾನ ಹೋದು ಆ ಕಾಣಿಕೆ ತಪ್ಪು ಮಾಡದ ನೆನತು ಪಾಡ್ದಾಂಡತ್ತೆ ಕುಡದೇವ ಮಾನೆ ಚಿಡಿ ದುಂಬುತ್ತಿಜಿ ಬೊಕ್ಕೊಂಜಿ ಇತ್ತೆ ಪಂಜುರ್ಲಿನ ಕಟ್ಲೆಡ್ ಪಂಜುರ್ಲಿ ಕೊಂಜಿ ಮುಗ ಒಪ್ಪಿನ ಒಯ್ನಾಂಡಲ ಕೊರೊಲಿ ಮುಗ ಕೊರಪಿನೆಟ್ಟು ಬಾರಿ ಜಾಗ್ರತೆ ಇನಿ ಕೊರ್ತಿನಕುಲ್ಲ ಇನಿ ದಾನಕ್ಕೆ ದಾನ ಆತನಂಚಿತ್ತನ ಉಂಡು ಪಂಡ ಕಟ್ಲೆ ತತ್ತಿನ ಇರ್ದವ ಈ ಮುಗ ಒಪ್ಪಿಸಾವನಂಚಿತ್ತನ ಕ್ರಮ ಎಂಚ ಅಂತ ಮುಗ ಒಪ್ಪಿಸಾವನ ಕ್ರಮ ಅವೇನು ಬಾರಿ ಇಂದೆಟ್ಟು ಆ ಅಚ್ಚುಕಟ್ಟಿಡು ಅವೇನು ಒಪ್ಪಿಸಾವನ ಕ್ರಮ ಇಪ್ಪುನು ಮುಕ್ಕಾಲ್ ದಿನ ಮುಕ್ಕಾಲ್ ದಿನ ಮುಕ್ಕಾಲ್ ದಿನ ಅಕುಲು ಪಂಜುರ್ಲಿನ ಒಂಜಿ ಮುಕ್ಕಾಲ್ ದಿನ ಅಕುಲು ಅಕುಲು ಎಣ್ಣೆ ಹತ್ತನಕುಲು ಗೊತ್ತಿತ್ತದು ಆ ದೈವದ ಒಂಜಿ ಪಂಜುರ್ಲಿನ ಮೂಜಿ ತಕ್ಕನ ಯಾವ ಎಣ್ಣೆ ಬತ್ತಿನ ಅಕುಲು ಅವು ಅವೇನು ಮುಗನು ಒಪ್ಪವನ ಪೂರ ಕಟ್ಲೆ ಬರ ಅಕಲೆ ಗೊತ್ತು ಇತ್ತೆ ಕೋಲಾರದ ದುಂಬು ಕೋಲೋಡು ದುಂಬು ಅವೇನು ಕೋಲಾಗ ಏರ್ನು ಬೊಕ್ಕ ಅವೇನು ಇತ್ತನಾದ ಕಾಲ ಮುಟ್ಟ ಇನಿ ಅಕಲ್ನ ಜೀವನ ತರೆಡಿದ ತಾರೆ ಮುಟ್ಟ ಇಪ್ಪು ಮಂಚವುಡು ಎಂಗೆಲ್ಲ ಪಂಜುರ್ಲಿ ದೈವದ ಮುಗ್ಗ ಅಂದ ಬಾರಿ ನಂಬಿಕೆ ಭಕ್ತಿಡು ಕೈ ಮುಗ್ಯಾರ ಮುಗ್ಗೋನು ಆತ ಪೊರ್ಲುಡು ಶುದ್ಧ ಮಾಲ್ಪಾದ ದೀಪೋಚ್ಚನ ಹಕ್ಕಿ ಇಪ್ಪುನು ಮುಕ್ಕಾಲ್ದಿಗೆ ಮುಕ್ಕಾಲ್ದಿಗೆ ಇಪ್ಪುನು ಒಂದು ಮಧ್ಯೆ ಸೇರ್ನಕುಲು ಪಾರಿ ಬಂಡ್ರ ಮಾತ್ರ ಮದಿಪರ ಮಾತ್ರ ಮುಕ್ಕಾಲ್ದಿ ಐಕ್ ಸಂದುನಂಜಿನಂಡು ಇಂಡಿ ಬಾರು ಅವೇನು ಕಂತದ ಅರಿಟಿ ದಿಕ್ಕುನು ಬಾರಡು ಪಾಟ್ರಂಡು ಐದು ಕಾಯ್ಕ ಸಂದನ ಕುರಿನೀರು ಕುಂಬೂಡ ಲಿಂಬಬುಲಿ ಬೊಕ್ಕ ನೆತ್ತಿರದ ಬಿಂದು ಊರ ಕೊರ್ದು ಎಡ್ಡ ನೀರು ಕೂಡ ಮೈತದು ತೀರ್ಥ ತಲ್ತದು ಅವೇನು ಮುಗೋನು ದೈವ ಒಪ್ಪಿಸೊಂದು ದೈವ ಒಪ್ಪಿಸಾನ ಕೇಂದ್ರಂಡು ಕೂಡ ಮಾನೆ ಚಿಡ್ಡು ವಾ ಲೆಕ್ಕದಂದು ದೈವ ಕೇಂಡು ಅಪ್ಪನಿಗಲ್ಲ ಇಡೀ ಕುಟುಂಬ ಸಂಸಾರ ಸೇರಿದ ಈತನ ಮುಗ ಪಂಜುರ್ಲಿ ಬಂದಾಗ ಇಡೀ ಕುಟುಂಬ ತಕಲ್ಲ ಮಾತೆರ್ನಲ್ಲ ಬೂರ್ದನ ಬಂದ ದೈವ ಕೇನದ ಬೊಕ್ಕ ಸ್ವೀಕಾರ ಆಪುಂಡು ನತ್ತಲೆ ಕೂಡ ಗ್ರಾಮ ದೇವಿಯರಿಗೆ ಒಂಜಿ ಕಾಣಿಕೆನೆ ಮತ್ತು ಕಟ್ಟದು ಆ ದೈವ ಆ ಮುಗುವನ್ನು ಸ್ವೀಕಾರ ಆಪುಂಡು ದಯವಂಡ ಗ್ರಾಮ ದೇವಿಯರ್ಲ ಗ್ರಾಮ ದೈವಲ್ಲ ಒಪ್ಪಿಗೆ ಕೊರಂದ ಆ ದೈವಗೂ ಕುಟುಂಬದ ದೀತನಲ್ಲ ಸ್ವೀಕಾರ ಆಪನ ಹಕ್ಕು ಇಜ್ಜಿ ಇಜ್ಜಿ ದೈವ ಗ್ರಾಮ ದೇವರ ದುಂಬುದಿದೆ ಗ್ರಾಮ ದೇವಿಯರ ದುಂಬುದಿದ್ದು ಗ್ರಾಮದ ದೈವ ಅರಸು ಲೆಕ್ಕ ಅತ್ತಿ ದೈವಗೊಂಜಿ ಅರಸು ಲೆಕ್ಕ ಆ ಗ್ರಾಮ ದೈವನು ದುಂಬುದೀದು ಅಂಚೆನೆ ನಾಗ ಬ್ರಹ್ಮೇರು ಬ್ರಹ್ಮೇರೆಲ್ಲ ಅಂಚೆನೆ ಐತೆಲೆ ಕೊಡು ದಾದಲ್ಲ ಒಂಜಿ ಮಿತ್ತಿಗೆ ಕುಟುಂಬದ ಬೊಕ್ಕ ಜಾಗದ ನಾಗ ಬೀರ್ಮೇರೆ ಒಂಜಿ ನೆತ್ತ ಲೆಕ್ಕ ಕೊಡು ಹೆಚ್ಚಿಗೆ ಒಂಜಿ ಒಂಜಿ ಪೇರನ್ನು ಮತ್ತು ಮೈತೊಂದು ವೆಲೆ ಹಣ್ಣದು ಆ ಮುಗುನು ದೈವ ಸ್ವೀಕಾರ ಆಪುಂಡು ಸ್ವೀಕಾರ ಏನೇನು ಕೊನೋದು ಮಂಚಾಡು ಕೊನೋದು ದೀಪು ನೀರು ಯಜಮಾನಿನೇ ದೀಪುನು ಇಲ್ಲದ ಯಜಮಾನ ಇಲ್ಲದ ಯಜಮಾನನೇ ಕೊರಡು ಸ್ವೀಕಾರ ಮಲ್ತದು ಇಲ್ಲದ ಯಜಮಾನನೇ ದೀಗೋಡು ದೀನಾಗ ನಾನು ಇತ್ತನಾದ ಕಾಲ ಮೊಟ್ಟ ಎಂಕಲ್ನ ಕುಟುಂಬದ ಒಂಜಿ ತರೆಕ್ ಕಣ್ಣು ಕೈಕಾರಿಗೆ ಬರ್ಪುನ ದೋಸ್ತುನು ಪರಿಹಾರ ಮಲ್ಪಾದ ಕೊರ್ಲ ಪಂಜುರ್ಲೆ ಬಂದು ದೀಂಡ ಅವು ಬೊಕ್ಕ ಪನರಜ್ಜಿ ಅವು ಆತ ಪೊರ್ಲುಡು ಸಂದನದ ಲೆಕ್ಕ ಬೊಕ್ಕ ದೈವದ ಕೋಲೊಡ್ಲಾತಿ ಆ ಮುಗೋನು ಕೊರ್ಪುನು ದಿರ್ತದ ಕೊರ್ಪುನು ಇಲ್ಲದ ಯಜಮಾನಿನ ದೆರ್ತು ಕೊರಡು ಮುಕ್ಕಾಲ್ದಿದ ಪರಜ್ಜಿ ದೆರ್ತದ ಮುಕ್ಕಾಲ್ ದಿನ ಕೈಟ್ ಕೊರಡು ಮುಕ್ಕಾಲ್ ಮುಕ್ಕಾಲ್ ದಿನ ಕೈಗೆ ಕೊರಡು ಯಜಮಾನಿನ ಕೊರಡು ಮುಕ್ಕಾಲ್ ದಿನ ಅಂತದ್ದು ಕಟ್ಟಿದ ಮಗು ಕಂತು ಕೊರ್ಪುನು ಕಟ್ಟಿದ ಮೂಡ್ದು ಮುಗೋನು ಬೀರ ಕೊರ್ಪುನು ಮುಕ್ಕಾಲ್ ದಿನನೇ ಮುಕ್ಕಾಲ್ ದಿನ ಕೊರ್ಪು ಮುಕ್ಕಾಲ್ ದಿನ ಕೂಡ ಶುದ್ಧ ಮಾಡ್ತದೆ ಪೇರು ಬೊಂಡ ನೀರು ಮೈತದು ಆ ಮುಗೋನು ಕೊನೋದು ಕೂಡ ದಿವೋಡು ಯಜಮಾನೇನ ದಿವೋಡು ನಮನ ದೈವಗೂ ನಮನೆ ಏತ ಮಲ್ಲ ಪಾಪ ಅಂಡಲ ಮುಕ್ಕಾಲು ದಿನಕ್ಕೆ ಉಪ್ಸೋನು ಮಾತ್ರ ದೀವೋಡು ಯಜಮಾನನೇ ಇಂಚ ಲೆಕ್ಕ ಒಂದು ಇತ್ತ ಪೂರ ಮುಕುಲೇ ದೀಪುನು ಅಕುಲು ಮುಟ್ಟುದು ಉಡುಪು ಮಾತ್ರ ಹಾಂ ತೀಲೇನು ಆಂಡು ದಾದಂಡು ಇಟ್ಟು ನಮನ ಸೊತ್ತು ನಮನೆ ದಿವೋಡತ್ತೆ ಅಂಚ ಲೆಕ್ಕ ಮುಗಟ್ಟು ಬಂದಾಗ ಮುಗತ್ತ ದೃಷ್ಟಿ ದೃಷ್ಟಿ ಉಂಡದು ಮುಗತ್ತ ಐಟು ಬೇತೆ ಬೇತೆ ಇನಿ ಆಯ್ತಾ ರಂಗ್ ಬಣ್ಣ ಬಣ್ಣಲು ಮತ್ತೆ ಬೇತೆ ಬೇತೆ ಉಂಟು ನೀಲಿದ ವರ್ಣ ಕೆಂಪು ಮಂಜಲ್ ಇತ್ತೆ ನಮ್ಮ ಅವು ಐನು ಒಯ್ನು ದೀವೋಡು ನೆಟ್ಟು ಮಸ್ತ್ ಗೊಂದಲ ಇಪ್ಪು ನಿಂದೆಟ್ಟು ಕಣ್ಣದನೆ ನಿಜವಾದ ನಂಗೆ ಐನು ಮಲ್ಪಾದ ಕೊರ್ನಾಕುಲ್ ಪನೋಡು ಒವು ದೈವಗು ಎಂಚಪ್ಪೋಡು ಅವು ಐಟ್ ಒಯ್ನು ದೀವೋಲಿ ನಿಜವಾದ ಕಲ್ಲು ಮತ್ತು ದಿವರಜ್ಜಿ ಇತ್ತೆ ಕಲ್ಲು ದೀಪ ನಿಜವಾದ ಮುಗಕ್ಕೂ ಮುಗ ಮಲ್ಪುನ ಬಿಂದನ ಕಾರಣಕ್ಕೂ ಮನ್ಪಿರಣ ಆಚಾರಲು ಆಚಾರಲು ನಿಖಿಲಿಗೆ ಎಂಗಲಿಗೆ ಕಣ್ಣು ಕೊಂಚ ಬುಲ್ಲಿ ಬುಲ್ಲಿದ ಕಣ್ಣು ಕಂಚಿದ ಮೂಗು ಬುಲ್ಲಿದ ಕಣ್ಣು ದೀಪನ ಬುಲ್ಲಿದ ಕಣ್ಣು ಅಡೆಗೆ ಒಟ್ಟಜ್ಜಿ ಅಡೆಗೆ ಕಣ್ಣು ಕಣ್ಣು ಹೊಟ್ಟೆ ದಿವರಜ್ಜಿ ಹೊಟ್ಟೆ ತೋಜುಂಡೆ ಹೌದಾ ದೃಷ್ಟಿ ಬೋಡೆ ದೃಷ್ಟಿ ಬೋಡೆ ಇತ್ತೆ ಕಲ್ಲುದ ದಿಯರ್ ನನ್ನ ಏಪ ಕಾಲ ಆಯ್ತು ಒಂಜಿ ಅವು ಒಂಜಿ ಅಂಟು ಗಮ್ಮತ್ತವು ಪೋಂಡ ಹೊಟ್ಟೆ ಅಜ್ಜ ಒಂಜಿ ದೀನ ಮುಗೋನು ಒಂಜಿ ವಾಸೊತ್ತುಲಾತ್ತೇನೆ ದೀನ 16 ವರ್ಷ ಮುಟ್ಟ ದೆಪ್ಪರಜ್ಜಿ ಒಂದು ಲೆಕ್ಕ ಅರ್ಪಣೆ ಅರ್ಪಣೆ ಮಾಡ್ತೇನೆ 16 ವರ್ಷ ಮುಟ್ಟ ದೆಪ್ಪರಜ್ಜಿ ಎಲ್ಲಿಯ ಪಾಪೆಲು ಏತು ಕೂಡು ಇನಿಕುಲಲ್ಲ ದೆಪ್ಪರವಲ್ಯವು ಎಲ್ಲೆಲ್ಲಿಯ ಮುಗೋಕುಲು ಇನಿಕುಲಲ್ಲ ಕಮ್ಮಿ ಇಡ್ಲೆಂಕಲ್ಲ ಅಂಗಾರಜ್ಜಿಯರು ಒಪ್ಪಿದ್ರ ಮುಗ ಸಾಧಾರಣ ಹುಪ್ಪೇಡು ಬಂಜುಲಿ ಕಟ್ಟೆ ಕಪ್ಪು ಕಪ್ಪು ಕಾಟದ ಬೋತುಂಡು ಕುಟುಂಬ ತಕೊಲು ನೀನು ಬೇತ ಸಾಧ್ಯನೇ ಇಜ್ಜಿಂದ ಪಂಜುಲಿ ಒಂಜಿ ಅವೇ ಅವಡು ಅವನ ಏತ್ತು ಮೋಕೆಂದುಲಿ ಆ ಮುಗೊಟ್ಟ ಇನಿಕುಲೋ ನಾ ಮುಗ ಮುಗುಲೆ ಮಲ್ಪುನ ಬೊಲ್ಲಿದ ಬಂಗಾರದನಾಲೆ ಮಲ್ಪುಲಿ ಬಣ್ಣ ಬೊಲ್ಲಿದ ಮುಗದಿದ್ದು ಪಂಜುಲಿ ಬಿಡುಪುಜೆ ಅವೇ ಅವಡು ಒಂದು ಇವತ್ತು ಪುರಾತನದ ಮತ ಮುಗಕ್ಕೂಲು ಇನಿಕುಲ ಉಂಟು ಅವನು ಪೊರ್ಲು ದೆಕ್ಕದಿಂದ ಅವರು ಬಂಗಾರದ ಲೆಕ್ಕ ಅವಲ್ಲ ಪಾಪೆಲು ಉಳ್ಳ ಕೆಲವುದ ದೆಪ್ಪರ ಉಡುಪುಜೇರು ಹ್ಞೂ ಮೋಕೆದ ಬಂದುಲೆ ಈತ್ನೆಟ್ಟ ನಮ್ಮ ಕುಡ್ಲದ ಮದಿಪು ಪಾತ್ರೆ ಕತ್ತಿಟ್ಟು ಬಾಬಣ್ಣನ ಅನುಭವಲೇನು ಒಂತೆ ಪೊರ್ತುಡು ಮಾತ್ರ ನಂಗೆ ಪಟ್ಟೊಂಡ್ರೆ ಸಾಧ್ಯ ಆತನ ಬಾಬಣ್ಣ ಅಕೇರಿಗಾದು ನಮ್ಮ ತೂಪನಂಚಿತನ ಮಾತ ವೀಕ್ಷಕ ಬಂದುಲೆಗ್ ಇರ್ನ ಒಂಜಿ ರಡ್ಡು ಪಾತ್ರ ಅಪಂಡ ಈತ ಒಂಜಿ ದೈವದ ಲೆಕ್ಕಾಚಾರ ಹೊರಿನೆಟ್ಟಾತರ ಎಂಗಲ ಕಟ್ಟುನ ಮತ್ತು ಮಲಮಲ್ಲ ಹಿರಿಯಾಕುಲು ಹಿರಿಯಾಕುಲು ಆ ಹಿರಿಯಾಕಲು ಒಂಜಿ ಆಶೀರ್ವಾದದ ಮಿತ್ತಿಯನ್ನು ತೆರಿನ ಮಟ್ಟಿಗೆ ಬಂಡೆ ಪಕ್ಕ ನೆಟ್ಟು ನನದ ಜವನೇರು ಮಲ್ಪುನ ಚಾಕ್ರೀಡು ಒಯ್ಟುಲ ಒಂಜಿ ತೆಚ್ಚು ಕಮ್ಮಿ ಆವಂದ ಲೆಕ್ಕ ಏತು ದೈವಗೂ ಬೋಡು ಆತೇ ಒಂದೇನು ಪೊರ್ಲು ಒಂದೇನು ಸಂದಾದು ಆ ದೈವದ ಕಟ್ಟುಕಟ್ಲೇನು ಪೊರ್ಲು ಮಲ್ ನಡಪಾದು ನಮ್ಮನ ಈ ತುಳುವ ನಾಡು ದೈವದ ಚಾಕ್ರಿ ಏತೋ ದಿಕ್ಕಡುಳ್ಳೇರು ಮೂಡಾಯಿಡುಳ್ಳೇರು ಪಡ್ಡಾಯಿಡುಳ್ಳೇರು ತೆನ್ಕಾಯಿಡುಳ್ಳೇರು ಬಡಕಾಯಿಡುಳ್ಳೇರು ಯಾನೂರಿ ಪಂಡೆ ಬಂದತ್ತು ಎನ್ನೋ ಅನುಭವದ ಮಿತ್ತು ಪೆನ್ನೆಟ್ಟಾತರ ನನ್ನ ಬಾಲ್ಯ ಕೊಡ್ಲ ಇಟ್ಲೆ ಹೆಚ್ಚು ಕಮ್ಮಿ ಆವಂದ ಲೆಕ್ಕ ಉರಿಯನ ದೂರು ಉರಿ ಪನ್ಪಲೆಕ್ಕ ಮುಕ್ಕಾಲು ದಿನ ಕುಲು ಮದಿಪುದ ಮಧ್ಯೆ ಸೇರಿನಕುಲು ನೇಮ ಕಟ್ಟುನ ಚಾಕಿರಿದಕುಲು ಅಂಚೆನೆ ನಾಗಸಾರದ ಸೆರ್ಗಾರನಕುಲು ಚೀಟಿಗೆ ಬತ್ತುನಕುಲು ನಾವು ಮಾತೆಲ್ಲ ಒಂಜಿ ಪೆಲ ಚೂಕುಲಕ ಇತ್ತದು ಒಯ್ಟ್ಲೆ ಹೆಚ್ಚಿಗೆ ಅಂದಲಕ ಪೊರ್ಲುದ ಬೇಲೆ ಪೊರ್ಲುಡು ದೈವಲಿನ ನಡತೊಂದುಂಡಿಗೆ ಬನ್ನದು ಇಡೀ ಜಗತ್ತಿನ ಮನ ಪನ್ಪೊಂದು ಬರೋಡು ಬಂದು ನಿತ್ಕೆ ನೋಡು ಬಾರಿ ಪೊರ್ಲುಡು ಯುವ ಸಮುದಾಯಕ್ಕೆ ನನ್ನ ದುಂಬುದ ದೀಪನಂಚಿತನ ಅಜ್ಜ ಅವು ಅಜ್ಜ ತತ್ತಂದಿಲಕ್ಕ ನಮ್ಮ ಮಾತ ನಮ್ಮ ಜವಾಬ್ದಾರಿ ನಮ್ಮ ಮಾತ ಚಾಕ್ರಿ ವರ್ಗದ ಜವಾಬ್ದಾರಿ ಪಂಡದು ಪೊರ್ಲ ಪಾತ್ರದ ನುಡಿ ಸಂದಾಯ ಮಲ್ತಿನ ಅಂಚಿತ್ತನ ಬಾಬಣ್ಣಗ್ ನಮ್ಮ ಕುಡ್ಲದ ಈ ಪೊರ್ಲಕಂಠದ ಮದಿಪುದ ಪರವಾದ ದಿಂಜುಡಲ್ಲ ಮೋಕೆದ ಸೊಲ್ಮೆಲಿನ ಸಂದಾಯ ಮಲ್ತೊಂದು ನನೊಂಜಿ ಮದಿಪು ಪಾತೆರ ಕಥೆದ ಎಗ್ಗೆಡ್ ನಿಕ್ಲೇನ ಮಾತೆರೆಲ್ನ ತಿಕ್ಕಗ ಮೋಕೆದ ಸೊಲ್ಮೇಲ್.